ಪರಮಾತ್ಮ ಪಂಜುರ್ಲಿ ನಾಟಕ 100th ಶೋ ಮೂದನೇ ಶೋ ತಂಚಿ ಕಾರ್ದಿಗೊಂದುಂಟು ದಯನ ಕತ್ತಲ್ಸರ ಪಾತ್ರ ಮಾರಮಂಡೆ ನಮ್ಮ ನಾಟಕದ ತುಳುನಾಟದ ಎಡ್ಡೆ ಮಾತ ಜನ ಮೆಚ್ಚಿಗೆ ದಾಯ ನಮ್ಮ ನಾಟಕ ಮಲ್ಪರಲ್ಲಿ ಕತೆ ಗೊತ್ತವರು ದೈವಾರದಲ್ಲಿ ನಿಂದನೆ ಅವರ ಬಳಿ ನೀವು ಇಂಚ ಮಲ್ತ ಖಂಡಿತ ನಮ್ಮ ದೈವಾರದ ಒರಿಯಲ್ಲಿ ಒರಿಗೂ ಏತು ಪೂರ್ತಿಗೆ ಎತ್ತನವರು ಒಂದು ಸ್ಟೇಜ್ ಸೆಟ್ 6 ಗಂಟೆ ಕೂಡ ಆಜ್ 6 ಗಂಟೆ 7 ಜನ ಬೇಣು ಪರಮಾತ್ಮೆ ಪಂಜುರ್ಲಿಯೇ ಪರಮಾತ್ಮೆ ಪಂಜುರ್ಲಿಯೇ ಪರಮಾತ್ಮೆ ಪಂಜುರ್ಲಿಯೇ ಮಾತ್ರೆಗಳ ಉಡಲಿನ ಸೊನ್ವೆಲು ಸೊ ತುಳುನಾಡು ಅತ್ತಂಡ ನಮ್ಮ ಕರಾವಳಿ ಪ್ರದೇಶ ಗುಡ್ದುಲ ತೀರ್ಥಳ್ಳಿ ಪ್ರದರ್ಶನ ಆತಂಡ್ ಐತೊಟ್ಟಿಗೆ ಕುಂದಾಪುರ ಸೈಡ್ಲ ಪ್ರದರ್ಶನ ಆತಿನ ಚಿತ್ತಿನ ಬಾರಿ ಒಂಜಿ ಪೆರ್ಮೆದ ಒಂಜಿ ನಾಟಕ ಒಂದು ಕೆನ್ನಗಾವು ಪರಮಾತ್ಮ ಪಂಜುರ್ಲಿ ನಾಟಕ. ಸೊ ಆಯ್ತ ನಮ್ಮ ಸಾರಥ್ಯ ಅಂಚನೆ ನಿರ್ದೇಶನ ಮಂದಿನ ನಮ್ಮ ನಾಗೇಶ್ ಕುಲರ್ ಸರ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಬಲೆ ಸರ್ ನಮಸ್ಕಾರ ಸರ್. ಎಂಚೊಲ್ಲಾರು ಸೌಖ್ಯ. ಎಸ್ ನಮ್ಮ ಪರಮಾತ್ಮ ಪಂಜುರ್ಲಿ ನಾಟಕ 100th ಶೋ ಮೂದನೇ ಶೋ ತಂಚಿ ಕಾರ್ದಿಗೊಂದುಂಟು. ಸೊ ಐದು ದುಂಬು ತುಳುನಾಡ ಸಂಸ್ಕೃತಿ ಪನ್ಪುನ ಚಿತ್ತಿನ ಒಂಜಿ ನಾಟಕ 422 ಪ್ರದರ್ಶನ ಕೊರ್ತುಂಡು. ಸೊ ಅವಿನ ಮಾತ ಬರಿಕದಿಂದ ನಾಗೇಶ್ ಕುಲಾಲ್ ಏರು ನಾಗೇಶ್ ಕುಲಾಲ್ ಸುರುಟ್ ಎನ್ನ ಪುಟ್ಟದ ಏನ್ ಹಳೆಂಗಡ್ದೆ ಎನ್ನ ಪಪ್ಪ ಲೋಕಯ ಮುಲ್ಲೆ ಅಮ್ಮ ರುಕ್ಕ ಮುಲ್ಲೆ ಮಾಡುದು ಯಾಕಂದ್ರೆ ನಾನು 11ನೇ ಮಗೆ ಅದು ಹುಟ್ಟದೆ 11ನೇ ಮಗೆ 11ನೇ ಮಗೆ ಅದು ಹುಟ್ಟದೆ. ಎನ್ನ ಪಕ್ಕ ದುಂಬುದ 4 ಜನ ಅಕ್ಕನಕರು 7 ಜನ 8 ಜನ ಅಣ್ಣನಗಳು ಅಕ್ಕನೊಟ್ಟಿಗೆ ಆ ಕಡೆ ಮಗೆ ಅನ್ನಿರ್ತದೆ. ಆಯ್ತು ನಡುಟುಗೆಲ್ಲ ಪಪ್ಪ ಇಲ್ಲಿಯ ಪ್ರಯಾಣ ಇಲ್ಲಿಯ ಮೂತಿಗಳು ಪುನಃ ನನ್ನ ಪಪ್ಪ ತೀರ್ಪೋಯರು 3 ವರ್ಷನೇ ಎನ್ನ ಅಮ್ಮ ತೀರ್ಪೋಯರು. ಎನ್ನ ಜೀವನ ಒಂಥರ ಬಾರಿ ಸಂಕಷ್ಟದ ಒಂದು ಚಿಂತಾಜನಕ ಚಿತ್ತಿಟ್ಟು ಒಂದು ಆಯ್ನ ಎನ್ನ ಜನನ ಇರುವಾಗ ಅಣ್ಣೆ ಮಲ್ಲನ್ನೇ ವಾಮನ ಮುಲ್ಲಿರು ಬಂದು ಆರೇನು 3 ಕುಲ ಆಪಜಿ ಒಂದೇನು ಬೊಂಬೈಲೆ ತುಂಬೋಯರು ಅವಳನ್ನ ಅರ್ನ ಜೋಕುಲ್ಲೇಖನೆ ತಾಂಕದು ಅక్కడ ಇಡೀ ಕುಟುಂಬದೊಟ್ಟಿಗೆ ಅನ್ನಿರ್ತದೆ. ಇರೋದಕ್ಕೆ ಅಲ್ಪನೇ ಬೊಂಬೈ ಕನ್ನಡ ಶಾಲೆ ಪಾಡಿಯರು ಬೊಂಬೈ ಕನ್ನಡ ಶಾಲೆ ಪಾಡಿಯರು ಅವ್ಳು 7ನೇ ಮುಟ್ಟೆ ಶಾಲೆ ಕಲ್ತೆ ಅಲ್ತರ ಅವ್ರು ಆಪುಜಿ ಬಂಡೆ ಊರಿಗೆ ಕಡಪುರ ಬಂಡೆ ಊರಿಗೆ ಬರ್ತೇರು ಅದು ಊರು ಮೂರ್ತ ಮುಲ್ಪನ್ನ ಅಕ್ಕ ಎತ್ತಿರು ಲಕ್ಕ ಬಂದು ಆರೆ ನಾನು ಎಜುಕೇಶನ್ ಕೊಡ್ತೇವೆ ನಾವು ಬೇರೆ ತನ್ನ ಕುಲೊಟ್ಟಿಗೆ ಸೇರೊಂದು ಎಜುಕೇಶನ್ ಮತ್ತೆ ನಾನು ಡಿಗ್ರಿ ವಿಜಯ ಕಾಲೇಜ್ BCom ಮಲ್ಪನೆ ಎಜುಕೇಶನ್ ಮಾತ ಕೊರಿಯರು 11 ಜೋಕುಲೊಂದು ಬಂದ ಒಂಜಿ ಎಂಚೆತ್ತನ್ ಸರ್ ಒಂಜಿ ಸಿಚುವೇಶನ್ ಬಂದ್ರೆ 11 ಜೋಕುಲ್ ಬಂದಾಗ ಇರ್ನ ಸುರೂತ ಅಣ್ಣಗ್ಲ ಇರಗ್ಲ ಏತ್ ಏಜ್ ಗ್ಯಾಪ್ ಇತ್ತು ಜಿಂಜ ಗ್ಯಾಪ್ ನನ್ನ ಅಣ್ಣಗ ಮದ್ಮೆ ಅದ್ರ ಅಡ್ಡು ಜೋಕುಲ್ ಇಲ್ಲಿಯ ಇಂಕ ಬುದ್ಧಿ ತೆರಿನಾಗ ಅಣ್ಣಗ ಅಡ್ಡು ಜೋಕುಲ್ ಇತ್ತು ಇಲ್ಲಿಯ ಬಾಲ್ಯ ಒಂಚೂರು ಮಲ್ಲ ಒಂದು 3 ವರ್ಷ ಅನ್ನಾಗ ಅಣ್ಣೆ ನಾನು ಒಂಜಿ ಬಾಲ್ಯ ಲೆಕ್ಕನೆ ನಾನು ತಾಂಕತೀರು ಅನ್ನ ಇಂಚ ಜೋಕುಲು ಅದೇ ಲೆಕ್ಕನೆ ನಾನು ತಾಂಕದಿಂಕ್ ಎಜುಕೇಶನ್ ಕೊಡ್ತೀರು ನಾನು ಬೆಳೆಸಾದಿರು ಅದು ಇಂಥ ದಿನ ಅದು ಇಜ್ಜೇರು ಅಂದಲ್ಲ ನಾನು ನೆನಪು ಮಾತ್ರ ಎನ್ನ ಮನಸ್ಸು ಯಾಪಲ ಶಾಶ್ವತ ಉಪ್ಪು ನಂಚಿನಾಗಿ ಇನ್ನ ಪಪ್ಪ ಅಮ್ಮ ಮಲ್ಪುಣ ಕರ್ತವ್ಯನು ಅಣ್ಣೆಲ್ಲ ಅತ್ತಿಗೆಲ್ಲ ಮಲ್ದಿರ ಆ ಸಂದರ್ಭ. ಎಸ್ ನೀರು ಮುಂಬೈ ಇಡ್ತಾರೆ ಬಂಡರ್ 7ನೇ ಕ್ಲಾಸ್ ಮುಟ್ಟ ಅಲ್ಪದ ಜೀವನ ಎಂಚೆತ್ತನೆ ಅದಗದ ಮುಂಬೈ ಇತ್ತೆ ಮಸ್ತ್ ಚೇಂಜ್ ಆಗ್ತದೆ. ಸೊ ಅದಗದ ಮುಂಬೈ ಎಂಚೆತ್ತನೆ ಜೀವನ ದುಮ್ಮದ ಬೊಂಬೈ ಬೇತೀನಿ ನಮ್ಮ ಇಂತ ಊರಿಂಚ ಬದಲು ಅಂತ ಅಂಚೆ ಬಾರಿ ಹಳ್ಳಿ ಪ್ರದೇಶ ಲೆಕ್ಕನೆ ಇರ್ತದೆ ಈಗಲೂ ಇಲ್ಲಿ ಪುನಃ ಸೈಕಲ್ ಬೋದಿನ ಯಾರಲ್ಲ ನನ್ನಲ್ಲ ಯಾರನ್ನ ಅಂಜ ಅಲ್ಲಿಯ ಪಚ್ಚದಂಗ ಇರ್ತದೆ ಯಾನ್ ಶಾಲೆ ಪುನಃ ಅರ್ನ ಸೈಕಲ್ ಪಿರಾಡ್ ಕೂದಲಿ ಪೋಪುನಿಂದ ಕಾಲ ಅದು ಅಲ್ಲಿ ಈಗ ಇಲ್ಲ ಇಂಗುಳಿತ್ತಿನ ಇಲ್ಲಡ್ಲೆ ಲೈಟ್ ಇತ್ತಿಚ್ಚಿ ಆಯ್ತು ನಾವು ಹಿರಿಯ ಮಲ್ಲ ಹಿರಿಯ ಕಲ್ಲಂಚಿನ ಕತೆಗೆ ಲೈಟ್ ಇಚ್ಚೆ ಮನ್ಪನ ಈಗೆಲ್ಲ ಜೀವನ ನೋಡ್ಲ ಬೊಂಬೆ ಇತ್ತನಲ್ಲ ಈಗ ಲೈಟ್ ಇಜ್ಜಂದ ಇಲ್ಲಡು ಜೀವನ ಮಲ್ತದ ಸಿಟಿ ಲೈಟ್ ಇಜ್ಜಂದ ಕಾಲ ಬೊಂಬೆ ಇಡ್ಲ ಐದಕ್ಕ ಮೂಲ ಬರ್ತದ ಮುಲ್ಪೇನು ಪತ್ನಿ ಬಡ ಮಲ್ತ ಡಿಗ್ರಿಲ ವಿಜಯ ಕಾಲೇಜ್ ಕಲಿತೆ. ಮಾತೆಲ್ಲ ಏನಂತೀರಿ ಈಗ ಇದಾಯ ತುಳುನಾಡದ ಸಂಸ್ಕೃತಿ ಬಗ್ಗೆ ಇರ್ತೀವಲ್ಲ ಅವು ಎನ್ನ ಜೀವನ ಪೋತಿನ ಬೊಂಬಾಡು ನಾನು ಮರಾಠ ಒಂಜಿ ಊರುಡು ಮರಾಠಿ ಭಾಷೆ ಹಿಂದಿ ಭಾಷೆ ಪ್ರಾಮುಖ್ಯತೆ ಇತ್ತಿನ ಊರುಡು ಏನು ಬುಲೇನೆ ನಾನು ಜಾತನ ಒಂಜಿ ಮುಲ್ಪದ ಒಂಜಿ ವಾತಾವರಣ ಅಂಕೆ ವಿಶೇಷವಾದ ಜನಾರ್ದನ ಮಾಸ್ಟರ್ ಒಂದು ಅವರೊಂಜಿ ನಾಟಕದ ರಂಗದ ಒಂಜಿ ಇತ್ತಿನ ಹಿಡತ್ರ ಅದು ನನ್ನ ಸಂಪರ್ಕ ಆದಿತ್ತು ಅಂಚೆ ತುಳುನಾಡದ ಬಗ್ಗೆ ಒಂಜಿ ಆಸಕ್ತಿ ಬಿಟ್ಟು ಇರಾಗ ಎಂಚೆ ನಾವೇ ಕೇನೋಡಂದಿತ್ತೆ ಇರಾಗ ಈ ತುಳುನಾಡದ ಸಂಸ್ಕೃತ ಬಗ್ಗೆ ಅತ್ತಂಡ ಇರಾಗ ನಾಟಕದ ಒಲವು ಇಂಟ್ರೆಸ್ಟ್ ಎಂಚ ಬರ್ತದೆ ಅಂದ ವೈಜ್ಞಾನಿಕ ಪನ್ಲೆಕ್ಕ ಜನಾರ್ದನ ಮಾಸ್ಟರ್ ಅಂತ ಈ ನಾಟಕದ ರಂಗೋಗಿ ನಾನು ನೂಕಿನಾರೆ ಯಾರು ಈಗಲೂ ಹೈಸ್ಕೂಲ್ ಉಪ್ಪುನಾಗ ಅವ್ರು ಶಾಲೆ ಉಪ್ಪುನಾಗೆಲ್ಲ ಮುಲ್ಪ ಅದ್ರ ಎಂಚಿನ ಬಂಡ ಮಾತಾಡ ಅವಕಾಶ ನೆಜ್ಜಿ ಈಗಲ ಶಾಲೆ ಯಕ್ಷಗಾನ ಪ್ರಾಕ್ಟೀಸ್ ಅಂಡ ನಲ್ಪನ ಗೊತ್ತಿದ್ದ ಜೋಗುಲು ನಲ್ತೊಂದುತ್ತಂಡ ಈಗಲೇ ಕಂಡಿ ಸಮಯ ತೂವರಿ ಕಂಡಿ ಸಮಯ ಬಂದು ಮಲ್ತೊಂದಿರು ಬಂಡ ಓಲ ತೂದು ಕಲ್ಪಿರ ಅನ್ಪಿನ ಭಾವನೆ ಅಂಚಿನ ಸಿಚುವೇಶನ್ ಬಾರಿ ಇಡೀ ಇಲ್ಲಿ ಕಣ್ಣಿನ ಒಂಜಿ ಹೊಟ್ಟೆ ನಲ್ಪ ತೂದು
ಮತ್ತೆ ರಂಗಕಲೆತ ಬಗ್ಗೆ ಕೇಳಿ ಹೌದಾಗ ಕಂಡಿ ಮತ್ತೆ ಮುಚ್ಚುಂದು ಅವು ಆ ಸಂದರ್ಭಗಳೇ ಗೊತ್ತು ಜೈನ ಆ ಉದ್ದೇಶ ಗೊತ್ತು ಅಕ್ಲು ಅಕಲೆ ನಾಚಿಕೆ ಅಪ್ಪನಿಂದ ಬಂದ್ ಮಲ್ತೊಂದಿನ ಅದೀಗ ತೂವರೆ ಬಲ್ಲಿಂದ ಬಂದ್ ಮಲ್ಗೋದು ಅಕ್ಲು ಒಂಜ ಆನೆ ವೇದಿಕೆಡೆ ಪ್ರದರ್ಶನ ಅವ್ರು ಬಂದ್ಬಿನ ಭಾವನೆ ಅದು ಬರ್ಲಿ ಅವು ಇಲ್ಲ ಆ ಭಾವನೆಯೇ ಗೊತ್ತು ಜಗನ ಅಂತ ಅವು ತೂವರೆ ಅವಕಾಶ ಇರ್ತಿತ್ತು ಬೊಕ್ಕ ಇತ್ತದ ಲೆಕ್ಕ ಬುಡ್ತ ರಂಗ ತರಬೇತಿ ಮಾಡ್ಕೊಂಡು ಓಲ್ಲ ಒಂಜಿ ವೇದಿಕೆಲಿ ಇತ್ತು ನಮ್ ಜನಾರ್ದನ ಮಾಸ್ಟರ್ ಬಂದ್ಬಿಟ್ಟು ಬಾರಿ ಮಲ್ಲ ಒಂಜಿ ವೇದಿಕೆ ನಿರ್ಮಾಣ ಮಾಡ್ತಾರೆ ನಾನು ತಂಡ ಕೊಟ್ಟಿದ್ದಾರೆ ಎಂಗಳಿಗೆ ಅವಕಾಶ ಸುರುಕ್ ಒಂಜಿ ರಂಗ ಪ್ರವೇಶ ಮಾಡ್ಪಾಯಿನ ಜನಾರ್ದನ ಮಾಸ್ಟರ್ ಇರ್ನ ಸುರೂತ ರಂಗ ಪ್ರವೇಶದ ಆ ಒಂಜಿ ಸಿಚುವೇಶನ್ ಪನ್ಪುನ ಎಂಚ ಫಸ್ಟ್ ಟೈಮ್ ಸ್ಟೇಜ್ ಹೋಪುನ ನೆನಪುಂಡ ಸುರುವಿಂಗ್ಲು ಫ್ಯಾನ್ಸಿ ಡ್ರೆಸ್ ಶಾಲೆಡ್ ಸ್ಕೂಲ್ ಉಪ್ಪುನಾಗ ಫ್ಯಾನ್ಸಿ ಡ್ರೆಸ್ ಮಲ್ಪುನುಂಡು ಒಂಜಿ ಎಲ್ಲಿ ಪಾತ್ರ ಅದಕ್ಕೆ ಬಹುಶಃ ಮಾತಾಡ ಬಾರಿ ಗೊತ್ತಿತ್ತಿನ ಒಂಜಿ ವಿಷಯ ಇಂದಿರಾ ಗಾಂಧಿ ಒಂಜಿ ಹತ್ಯೆ ನಂಚಿನ ಸಂದರ್ಭದ ಆ ಒಂಜಿ ಚಿತ್ರಾನ್ನ ಈಗುಲ್ಲ ಮಲ್ತದ್ದು ಆಯ್ತು ಅವ್ಲು ಎಂಚ ಬತ್ತದವರು ಬಾಂಬ್ದ ಒಂಜಿ ದಾಳಿ ಆಪುನಂಚಿನ ಸನ್ನಿವೇಶ ಛದ್ಮೇಶ್ವರ ಅದಾಗ ಬರ ಒಂಜಿ ಐಕ್ ಬಾರಿ ಮಹತ್ವ ಇತ್ತು ಅದಕ್ಕೆ ಒಂಜಿ ಬಾರಿ ಒಂಜಿ ಟ್ರೆಂಡ್ ಆದಿತ್ತು ಅವನು ನಮ್ಮ ನಿಜ ತೋಜಲಿಗೆ ಅವ ಆಯ್ನ ಘಟನೆನು ಮರುಕಲಿಸ ಛದ್ಮೇಶ್ವರ ಅವನು ಕೋನ ತೋಜದ ಈ ನಾಮೂಲ ಸಮೇತ ಸಿಕ್ಕಿದ್ರು ನಂಚಿನ ಆ ಸಂದರ್ಭ ಐದು ಬಕ್ಕ ಇರು ತುಳುನಾಡ ಸಂಸ್ಕೃತಿ ಬಂದು ಸ್ಟಾರ್ಟ್ ಮಾಡ್ತಾರೆ ಸೊ ದಯಾನಂದ ಕತ್ತಲ್ ಸರ್ಲು ಒಳ್ಳೆ ರೈಟ್ ಸೊ ಅವು ಎಂಚ ಸ್ಟಾರ್ಟ್ ಆಂಡು ತುಳುನಾಡ ಸಂಸ್ಕೃತಿ ಬಂದಾಗ ಆ ಬುದರ್ದಿ ಓಡು ಬಂದಾಂಡೆ ಮತ್ತೆ ಎಂಕಲು ನಿಜವಾದ ಒಂದು ಎಂಗ್ಲಿ ಜಿಂಜ ಮಲ್ಲ ನಾಟಕ ಎತ್ತಿಜ ಸಂದರ್ಭ ಆಯ್ತು ಬೋದಾತ್ರ ಎಂಕಲ್ ನಾವು ವೃತ್ತಿ ಜೀವನ ಬರ್ತಂದು ಇಲ್ಲದ ಬಡಪತ್ತ ಸಮಸ್ಯೆ ಇತ್ತಂದಲ್ಲ ಈ ನಮ್ಗೆ ರಂಗಕಲೆ ಕೋಪನ ವ್ಯವಸ್ಥೆ ಇತ್ತು 2000 ಒಂಜಿ 7-8 ಏನು ಸುರತ್ಕಲ್ ಕುಲ ಸಂಘದ ಅಧ್ಯಕ್ಷ ಆದಿತ್ತು ಅದಕ್ಕೆ ಎಂಗ್ಲಿಗೆ ಒಂಜಿ ತುಳುನಾಡ ವೈಭವ ಆ ಸಂಘದ ಒಂಜಿ ನೆಟ್ಟು ಮಾತ್ರ ಒಂಜಿ ಸ್ವಜಾತಿ ಬಂಧುಲೆಗೆ ತುಳುನಾಡ ವೈಭವ ಸ್ಪರ್ಧೆ ದಿಕ್ಕ ಒಂಜಿ ಚರ್ಚೆ ಆಡು ಈಗೆಲ್ಲ ಇನ್ನೊಟ್ಟು ಏನು ಕೆಲವಾರು ಜನಗಳು ಅಂಟಿಡು ಮನೋಜ್ ಅದು ಭೂಮೀಶ್ ಅಂಚಿನ ಒಂಜಿ ಹೊಸ ಜವನ ಟೀಮ್ ಇತ್ತು ನಾವು ಮಲ್ಪಗ ಸೇರಿದ್ದು ಮಾತ್ರ ಸೇರಿದು ಮಲ್ತ ಅವು ಮಲ್ಪ ನಾವು ಬಾರಿ ಕ್ಲಿಕ್ ಆಡ ಒಂಜಿ ಸ್ಪರ್ಧೆ ಮಲ್ತಿನ ಸ್ಪರ್ಧೆ ಅವುಗಳು ತುಳು ಸಾಹಿತ್ಯ ಅಕಾಡೆಮಿಂದ ಒಂಜಿ ಸಾವಯವ ಕೂಡ ಮಲ್ತಿನ ಕಾರ್ಯಕ್ರಮ ಆ ಸಂದರ್ಭಡು ಸಿದ್ದರಾಮ್ ಕುಲಾಲ್ರು ಬಾರಿ ಮಲ್ಲ ಖ್ಯಾತ ಸಾಹಿತ್ಯ ಆದಿತ್ಯನಾರು ಇಂಥದ್ದು ನೋಡಿ ಇಜ್ಜೇರು ಆರ ಸಂದರ್ಭ ತುಳುನಾಡ ಸಂಸ್ಕೃತಿ ತುಳು ಅಕಾಡೆಮಿದ ಅಧ್ಯಕ್ಷ ಆದಿತ್ಯ ಅರೇಣಿಗಳು ಬಯ್ಯದ ಸಮಾರೋಪ ಸಭೆಗೆ ಎಷ್ಟು ಆದಿತ್ತ ಆರು ಈ ಚಿತ್ರಣವರು ಬಣ್ಣ ಅದಮೊಟ್ಟ ಏರ್ಲ ತುಳುನಾಡ ವೈಭವ ಸ್ಪರ್ಧೆ ಮಲ್ಪುಣಂಚಿನ ಓವೇ ಸಂಘ ಸ್ವಜಾತಿಗಳು ಜಾತಿಗಳು ಸೋಲ ಅಥವಾ ಬೇತನೆ ಎಟ್ಲ ಬಿದ ಇಡ್ಲ ಓಲ್ಲ ಅಂಚಿನ ಸ್ಪರ್ಧೆ ಮಲ್ತೊಂದು ಎಂಕುಲು ಮಲ್ತಿನ ತೂದರೆ ಬಾರಿ ಖುಷಿಯಾನ ಆರು ಬಂಡೆ ಎಂಕುಲು ಈ ಕಾರ್ಯಕ್ರಮ ನಿಂಕುಲು ತುಳುನಾಡ ತುಳು ಅಕಾಡೆಮಿನ ಕಾರ್ಯಕ್ರಮ ಮಲ್ಪುವ ಪಂಚಭಾಷಾ ಅಕಾಡೆಮಿನ ಕಾರ್ಯಕ್ರಮ ಮಲ್ಪುವ ತುಳು ಕೊಡವ ಕೊಂಕಣಿ ಬೇರಿ ಭಾಷೆ ವಿತ್ತಿನ ಮಾತ ಐನ್ ಭಾಷೆ ಅಕಾಡೆಮಿನ ಕುಲ್ಲ ಸೇರಿದು ಒಂಜಿ ಸ್ಪರ್ಧೆ ದಿಕ್ಕ ಅದು ಮಲ್ಪಿನ ನೆಟ್ ಮಲ್ತೆ ರೈಟ್ SDM ಕಾಲೇಜ್ ಅವು ಎಂಕುಲಿನ ತಂಡ ಕಡಿತ ಆ ತಂಡ ಸುರುತೈ ನಂಬತ್ತು ಅಕುಲು ಆನ್ ಶುರುವೆ ಘೋಷಣೆ ಮಾಡ್ತಿದ್ರು ಈ ತಂಡ ಹೋಗಿ ವಿನ್ ಆಪುಡ ಆ ತಂಡ ಎಂಗ್ಲು ಬೆಂಗಳೂರಲ್ಲಿ ತುಂಬ ಈ ಪ್ರದರ್ಶನ ಕೋರ್ಪವರ್ ಬೆಂಚಿನ ಒಂಜಿ ಪಂತ್ ಆದಿತ್ತು ಅಂಚೆ ಮಾತೆಲ್ಲ ಜಿದ್ದಾಜಿ ಮಲಮಲ್ಲ ಟೀಮ್ಲು ಸ್ಪರ್ಧೆ ಬರ್ತಿತ್ತು ಎಂಗೆಲ್ಲ ತಂಡ ಯಾನಿತ್ತಿನ ತಂಡ ಪ್ರಥಮ ಬಹುಮಾನ ಬರ್ತದೆ ಸುರುಕದಿಗಳಿಗೆ ಬೆಂಗಳೂರು ಒಂಜಿ ವಿಶ್ವೇಶ್ವರ ಹಾಲ್ಡ್ ಕಾರ್ಯಕ್ರಮ ಪರ್ತಿಕ್ಕಿಲ್ಲ ಅವ್ಲದು ಇನ್ನ ಜನಕ್ಕಳು ಮಾತ್ರ ಬಾರಿ ಮೆಚ್ಚಿಗೆ ಬಡಿಯರು ಎಡ್ಡೆ ಆತನ ಒಂಟಿನ ಉದ್ದೇಶ ನೆಟ್ಟು ಈಗ ತುಳುನಾಡ ಸಂಸ್ಕೃತಿ ತಂಡ ಮಸ್ತ್ ಜನ ಉಳ್ಳಿರ್ ಮತ್ತೆ ಎಂಚ ಕನೆಕ್ಟ್ ಆಯ್ರಿ ಅವು ಆ ಸಂದರ್ಭ ಬಣ್ಣ ಈಗಲೂ ದುರೂತ ಸಂದರ್ಭ ಬಣ್ಣಜ ಈ ಸ್ಪರ್ಧೆ ಪೋಯಿನ ಹುಮ್ಮಸ್ ಮಾತ ಜವನ ಇಡ್ಲಿತ್ತು ನಮ್ಮ ಒಂದು ಪ್ರೈಸ್ ಅವ್ಲು ಬೆಂಗಳೂರಲ್ಲಿ ಶೋ ಕೊರಿ ಅವ್ಲ ಎಡ್ಡೆ ಪುದರ್ ಬರ್ತದೆ ಅದ ನಾನು ಒಂದು ಊಟ ತಂಡ ಕಟ್ಟು ದಾಯ ನಾವು ದುಂಪು ಹೊರ ಬಲ್ಲಿ ಮಾತಿರ್ಲಿ ಒಂಜಿ ಹೊಸ ಒಂಜಿ ಒತ್ತಾಸೆ ಆ ಒಂಜಿ ಒತ್ತಾಸೆ ಹತ್ರ ಒಂಜಿ ಮಾತೆ ಜವನೆಲ್ಲ ಸೇರೋದು ಬಣ್ಣ ಹೆಚ್ಚ ಮಲ್ಲ ಕುಲತ್ತು ಇಲ್ಲಿ ಜೋಕುಲು ಸೇರೋದು ಮಲ್ಲ ಕುಲಿತ್ತೇರು ಕೆಲವು ಸೇರೋದು ತಂಡ ಕಟ್ಟಿಯ ಎಂಗ್ಲು ಸುರುತ್ತ ಪ್ರದರ್ಶನ ಪಿದಾಯಿ ಪ್ರದರ್ಶನ ಕೊಡ್ತಿನ ಕೃಷ್ಣಾಪುರ ಒಂಜಿ ಯುವಕ ಮಂಡಳು ಸುರುತ್ತ ಒಂಜಿ ತುಳುನಾಡ ಸಂಸ್ಕೃತಿ ಕಾರ್ಯಕ್ರಮ ಕೊಟ್ಟಿಯ ಅದಕ್ಕೆ ನಿರೂಪಣೆ ಎಂಕುಲೆ ಮಲ್ತೊಂದಿತ್ತ ಕೊಂಚಿನ ಎಂಕಲಿಗೆ ಬೆಳವಣಿಗೆ ಆಂಡು ಎಂಕಲ ಜ್ಞಾನ ಬೆಳೆತಿರುತ್ತೆ ನನ್ನ ಪೂರ್ಲು ಮಲ್ಪಗ ಬಂದ ಜನಕ್ಕೆಲ್ಲ ಪ್ರೋತ್ಸಾಹಿಕನಾಗ ನನ್ನ ಎಡ್ಡೆ ತಂಡ ಕಟ್ಟಿಗ ಅವನ ಯೋಚನೆ ಬರ್ತದೆ ಇರ್ಬೇಕು ಎಂಕಲು ಆ ತಂಡಗೂ ನಿರೂಪಕರದ್ದು ತುಳು ಎಡ್ಡೆ ಸಾಹಿತ್ಯ KK ಪೇಜ್ ಅವ್ರಲ್ಲಿ ಇರ್ತ ಅರಡಲೊಂದು ಭಾಗವಹಿಸಿದ ನಿರೂಪಣೆಗಾರನ ಮಲ್ತೊಂಡ ಆ ಸಂದರ್ಭ ಕೂಡ ಅವತ್ತು ಒಂದು ಎಡ್ಡೆ ನಂಗ್ಲಿಕ್ಕೆ ನಾಟಕ ಒಂದು ತುಳುನಾಡ ಸಂಸ್ಕೃತಿ ಎಡ್ಡೆ ಡಿಮಾಂಡ್ ಬರ್ತದೆ ಸೊ ಅದರ ಪ್ರೇಯದ ಪ್ರದರ್ಶನ ಮುಟ್ಟ ಆರ್ಗಳಿಗೆ ನಿರೂಪಕರಾದಿತ್ತು ಒಕ್ಕ ಇರ್ಬೇಕು ಎಂಕುಲಿ ನಿರೂಪಣೆ ಮಲ್ಪು ಗಮನ ಬೆಳೆದೊಟ್ಟು ಎಂಕುಲು ಟೀಮ್ ಗಟ್ಟಿ ಮಲ್ತೊಂದು ಹೊಸ ಹೊಸ ಜೋಕುಲಿನ ಸೇರೋ ಒಂದು ಏರಿಯರಿಗೆ ಏನಾಯ್ತು ತುಳುನಾಡದ ಬಗ್ಗೆ ಚಿತ್ರದ ಬಗ್ಗೆ ಆಸಕ್ತಿ ಉಂಡ ಆಗ್ಲೇ ಪುಟ್ಟು ಸೇರೋ ಒಂದು ಒಂಜಿ ಎಡ್ಡೆ ತಂಡ ನಿರೂಪಣೆ ಮಾಡ್ತಾರೆ ಕೆಲವು ನಿರೂಪಕರು ಉಳ್ಳಿ ರೈಟ್ ಟೀಮ್ ಉಡದೆ ಎಂಕ್ಲ ಗುರ್ತಲ್ಲಿ ಇತ್ತೆ ತುಳುನಾಡ ಸಂಸ್ಕೃತಿ ಮಸ್ತ್ ಪ್ರದರ್ಶನಗೊಂಡು ಬಂಡ 425 ಪ್ರದರ್ಶನಗೊಂಡು ಐದು ಬೊಕ್ಕ ಪರಮಾತ್ಮ ಪಂಜುರ್ಲಿ ಬಂತ ನಂಚಿನ ಹೊಸ ವಿಭಿನ್ನ ರೀತಿದ ನಾಟಕ ಕೊರೆ ಶುರು ಮಾಡ್ತಾರೆ
ಆ ಸೆಟ್ಟಿಂಗ್ ಆವಡ್ ಲೈಟಿಂಗ್ ಆವಡ್ ಆ ಲೈಟಿಂಗ್ ದ ವಿಷಯಕ್ಲ ಬರ್ಪೇರು ವಿಭಿನ್ನ ರೀತಿಯ ತಂತ್ರಜ್ಞಾನ ಮತ್ತೆ ಬರ್ತದೆ ಅವು ಪರಮಾತ್ಮ ಪಂಜುರ್ಲಿ ಪನ್ಪುನ ನಾಟಕ ಎಂತ ಶುರು ಪರಮದ ಮಂಜಿರ್ಲಿ ದುಂಬುಂಜಿ ಪಂಡ ಸ್ವಲ್ಪ ದಾಂಡ ಈಗ ಮುಪ್ಪೋರ್ದು ಅಯ್ಯೋ ಎನ್ಪ ಶೋ ಮುಟ್ಟ ಎಕ್ಕುಲೆ ನಿರೂಪಣೆ ಮಲ್ತು ಮಲ್ತು ಅಂತ ಅದ್ರ ಬಗ್ಗೆ ಇಲ್ಲಿ ಒಂಜಿ ಹೊಸ ಆಯಾಮ ದಿಕ್ಕಿನಿ ಇಲ್ಲಿ ತುಳುವ ಬಳ್ಳಿ ದಯನಂಜಿ ಕತ್ತಲ್ಸ ದಾಂಡ ಆರ್ನ ಇಂಗ್ಲು ದುಂಬು ಇಂಗ್ಲಿಲ್ಲ ಆತ ಜ್ಞಾನ ಎತ್ತಜಿ ಈ ನಾಗಮಂಡಲ ಮಲ್ಪರ ಬಲ್ಲಿ ಕೋಲ ಮಲ್ಪರ ಬಲ್ಲಿ ಜಾತ್ರಾ ಮಹೋತ್ಸವ ಮಲ್ಪರ ಬಲ್ಲಿ ವೇದಿಕೆ ಕಂಡ್ರ ಬಲ್ಲಿ ಮನ್ಪರಂಜಿ ಕಲ್ಪನೆ ಕಳ್ಳಿತ್ತು ಏಪ ಇಂಗ್ಲು ಒಂಜಿ ಸಂಪರ್ಕ ಒಂಜಿ ಕೊಟ್ಟು ದೈನಂದಿ ಕತ್ತಲ್ಸ ಸಂಪರ್ಕ ಆಡ ಆನೆ ಯಾರು ಬಂಡಿ ಒಂದು ನಿಗ್ಲು ಮಲ್ಪ ಜಡ್ಡು ಯಾ ನಿಗ್ಲು ಇರುಪಗೆ ಅದು ಬರ್ಪೆ ಮಲ್ಪರಂಜಿ ಪಾತ್ರ ಯಾರು ಬಂಡಿ ಎಂಗ್ಲು ಅರಿಗೋಸ್ಕರ ಅವ್ನು ಮಾತ ಬುಡಿ ಅದು ಇಂಗ್ಲಿಗೆ ಗೊತ್ತಾನೆ ಇಂಗ್ಲು ತಪ್ಪು ಇಂಗ್ಲ ಅವಳು ತಪ್ಪು ಉಂಡು ಬಂಡ ಓ ವೇದಿಕೆ ಆಪಿನ ಪ್ರದರ್ಶನ ಬೇತೀನಿ ದೈವದ ಅಡಿ ಆಪಿನ ಪ್ರದರ್ಶನ ಬೇತೀನಿ ಪ್ರದರ್ಶನ ಅರ್ಥ ನಿದರ್ಶನ ಒಂದು ಪ್ರದರ್ಶನ ಒಂದೇ ವೇದಿಕೆ ಅವರ ಬಲ್ಲಿ ಒಂದು ಉದ್ದೇಶ ಇವ್ರು ಆರು ಪನ್ಯ ಪಾತ್ರಕ್ಕೆ ಉಂಡ ಬಹುಶಃ ಅವಿಯಂಗಲ ಒಂದು ಯಶಸ್ಸು ಕಾರಣ ಅಂದು ಕೊನೋಳಿಗಳು ಇಂಥದ್ದು ನೀವು ಏತ್ಮಲ್ಲ ಯಶಸ್ಸು ಆದಿತ್ತಲ್ಲ ಐಕ ಕಾರಣಕರ್ತ ದೈನಂಜಿ ಕರ್ತಲ್ ಸರ್ ಆಯ್ದ ಬಗ್ಗೆಗಳು ನಿರಂತರ ಅರ್ನ ಒಂಜಿ ಬೆರಿ ಬಲ ಬೆತ್ತಿನ ಹೇಳ್ತಾರ ಅರ್ನ ನಿರೂಪಣೆಗೋಸ್ಕರ ಜಿಂಜೆ ಜನ ಬೇಡಿಕೆ ಎತ್ತಿನ ಹೇಳ್ತಾರ ಈಗ 422 ಪನ್ಪ ಪ್ರದರ್ಶನ ಐಕೆ ಕಾರಣ ಒಂಜಿ ಎನ್ಪೋಡ್ ಬಕ್ಕ ಸ್ಪೀಡ್ ಹೆಂಗಲ್ಲ ಒಂಜಿ ವರ್ಷಗೂ ಅಜಪ್ಪ ಎಲ್ಪ ಸಂದರ್ಭ ತುಳುಂಡ ತುಂಬ ಏರ್ಲ ಮಲ್ಪನ್ನ ಕಾಲ ಗಟ್ಟೋಡ್ಲ ಏರಿಯಲ್ ಡಿಮಾಂಡ್ ಇದ್ದಂದ ಕಾಲ ಹೊಡ್ಲ ಎಂಗ್ಲಿಗೆ ಪ್ರತಿ ವರ್ಷ ಎಲ್ಪ ಶೋ ಮಲ್ತೊಂದಿತ್ತ 2008 ನಿಂಗೆ ಪ್ರಾರಂಭ ಅಂತ ಇತ್ತ 422 ಆದತ್ಲ ನನ್ನಲ್ಲಿ ಇತ್ತಲ ಕೆಲವು ಇತ್ತಿಗಳಿಗೆ ಪರಮಾತ್ಮ ಇರ್ಬನ್ಲೆ ಪ್ರಶ್ನೆಗೆ ಪರಮಾತ್ಮ ಒಂಜಲ್ಲಿ ಬತ್ತಿಗೆ ಈಗಲೇ ತುಳುನಾಡ ಸಂಸ್ಕೃತಿ ಮಲ್ಪರ ಸಮಸ್ಯೆ ಅವನು ಆಂಡಲ ಎಲ್ಲಂಜ ದಿನೊಟ್ಟು 422 23 24 25 ಕಾರ್ಯಕ್ರಮ 425 ಕಾರ್ಯಕ್ರಮ ಕಾತ್ ನೆಟ್ಲ ತುಳುನಾಡ ಸಂಸ್ಕೃತಿ ನನ್ನ ಎತ್ತಿನ ಪ್ರಶ್ನೆ ಪರಮ ಪಂಜುರ್ಲಿ ಎಂಚ ಬರ್ತ ಈಗಲೂ ಇಂಚೆನೆ ಪದಕ ದಯಾನಂದ ಕತ್ತಲ್ಸರ ಪಾತ್ರ ಮಾರಮಂಡೆ ನಮ್ಮ ತುಳುನಾಡ ಎಡ್ಡೆ ಮಾತ ಜನ ಮೆಚ್ಚುಗೆ ದಾಯ ನಮ್ಮ ನಾಟಕ ಮಲ್ಪರಲ್ಲಿ ಅಂಡ ನಾಟಕ ಮಲ್ಪ ಒಂಜಿ ಶರ್ತ ಏನ ಮಂಡ ಅನಿ ಅರದೆಲ್ಲ ತಿರಿ ನೇಮದಂತಿನ ಒಂಜಿ ನಾಟಕ ಮಲ್ಪುದು ಅಂಡ ಇತ್ತೆ ಕೊಡ್ಡು ದಿಂಜ ನಾಟಕ ಬರೋದುಂಟು ಮಾತುಗೋಡೆಲ್ಲ ಕೋಲ ನಲಿಪು ನಲಿಕೆ ದರ್ಶನ ಬರ್ಪುನು ಮೋನೆಗೆ ಅರದೆಲ್ಲ ಪಾಡುನು ಗಗ್ಗರ ಕಟ್ಟುನು ಅಂಚಿನ ಪೂರ ನಾಟಕ ಇಜ್ಜಂದ ನಾಟಕ ನಾವು ಮಲ್ಪದು ದಾಯ ನಮ್ಮ ದೈವಾರಾಧನೆ ಕಥೆನು ಈ ನಾಟಕ ಮೂಲಕ ತೋಜರ್ ಜನಕ ಮುಟ್ಟಾರ ಬಲ್ಲಿ ಕತೆ ಗೊತ್ತವರು ದೈವಾರಾಧನೆ ನಿಂದನೆ ಅವರ ಬಲ್ಲಿ ಈ ರಡ್ಡು ಒಂಜಿ ಸಬ್ಜೆಕ್ಟ್ ದಿ ಒಂದು ದಾಯ ನಮ್ಮ ನಾಟಕ ಮಲ್ಪರ ಬಲ್ಲಿ ಬಂದು ಅರ್ನ ಒಂಜಿ ಎಲ್ಲಿಯ ಬಿತ್ತೆಂಗೆಲ್ಲ ಪಾಡಿರು ಐದಕ್ಕೆ ಎಂಕ್ಲು ಯಾನ್ ಎಂಕಲ್ನ ಡೈರೆಕ್ಟರ್ ಕಾರ್ತಿಕ್ ಅಕ್ಷಯ್ ಎಂಕುಲು ಮಾತ ಸೇರೊಂದು ನೆತ್ತ ಬಗ್ಗೆ ಚರ್ಚೆ ಅಂತ ಸುಮಾರು ಒಂಜಿ ಆಜಿ ತಿಂಗಳು 2 ತಿಂಗಳು ನಿಮಿತ್ತ ಚರ್ಚೆ ಎಂಚ ಕತೆ ಕಣ್ಣುವಲ್ಲಿ ಬಂದು ಬಾರಿ ಒಂಜಿ ಮಲ್ಲ ಪ್ರಶ್ನೆ ಮಾತಿರ್ಲ ಪ್ರಶ್ನೆ ಕಾಲೇಜ್ ಅಂದ ದೈವದ ಕತೆ ಎಂಚ ಕನಪರು ಮಲ್ಲ ಪ್ರಶ್ನೆ ಕಾಲೇಜ್ ಅಂದ ಎಂಚ ಒಂದು ದೈವದ ಕತೆ ತೋಜವರು ನಾವು ತಿರಿ ಕಟ್ಟೋರು ಅನಿ ಅರ್ಧಲ ಪೂಜೆ ಅಣಿ ಕಟ್ಟಿಯೋಡು ಅಂಚಿನ ಪೂರ ಪ್ರಶ್ನೆ ಜಿಂಜ ಒಂಜಿ ಬಾರಿ ಮಲ್ಲ ಪ್ರಶ್ನೆ ಇರ್ತದೆ ಅಂಡ ಇಂಕುಲ ಒಂಜಿ ತಂಡ ಆಯ್ತ ಬಗ್ಗೆ ಸಮಗ್ರವಾದ ಚಿತ್ರಣ ಅಂತದ್ದು ದಿನ ರಾತ್ರಿ ಒಂಜಿ 2 ಗಂಟೆ ಇರ್ದು ಒಂಜಿ 11 ಗಂಟೆ ಒಟ್ಟು ಹತ್ರ ಎಂಗಲ ಅಂಗಡಿ ಅಲ್ಪ ಬಾಕಿಲ್ ಕುಲ್ದು ಎತ್ತ ಬಗ್ಗಿನ ಚರ್ಚೆ ಅಲ್ಪ ಯಾನ್ ಅದು ಕಾರ್ತಿಕ್ ಅಕ್ಷಯ್ ಅಜಯ್ ಮತ್ತು ಬೇತೆ ಜಿಂಜ ನಮ್ಮ ಕಲಾವಿದರನ್ನ ಸೇರೊಂದು ದಿನಗಳು ಚರ್ಚೆ ಆಡ್ಕೊಂಡು ಒಂಜೊಂಜಿ ಒರಿಯನ್ನು ಒಂಜೊಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಐಕ್ ವಿಶೇಷವಾದ ಇಂಗ್ಲಿಗೆ ಲೈಟಿಂಗ್ ಸತ್ಗೆ ಇಂಗ್ಲಿಗೆ ಸುಖೇಶ್ ಪನ್ಪಿನ ಸೋತ್ಕದ ಬಾರಿ ಅದ್ಭುತ ಒಂಜಿ ಲೈಟಿಂಗ್ ತಂತ್ರಜ್ಞಾನಿ ಅರೆನ್ನೆಲ್ಲ ಸಂಪರ್ಕ ತಿಳ್ಕೊಂಡ ಅರ್ನೆಲ್ಲ ಬಾರಿ ಎಡ್ಡೆ ಸಾಕಾಡು ಈನ ಅವ್ನಿ ಮಲ್ಪುಗ ಪನ್ಪಿನ ಯೋಜನೆ ಆಂಡ್ ಸಿರಿಗಿತ್ತ ಇಂಚ ಮತ್ತ ಫೀಲ್ ಆತ್ಮ ಲೈಕ್ ಇತ್ತ ದೈವದ ಒಂದು ಕಾನ್ಸೆಪ್ಟ್ ಗೆತ್ತಾರ ಮಸ್ತ್ ಕೊಡಕ್ ಮತ್ತ ನಾಟಕ ಪ್ರದರ್ಶನ ಮತ್ತ ಕೊಡ್ತಾರ ಒಲಂಡಲ್ಲ ಸಿನ್ಸ್ ಆತಂಡ ಎಂಕಲ್ನ ಬೆರಿಯೇ ದೈವ ಎಂಕಲ್ನ ಕಾತೊಂದು ಬೈದ ಪಂಡ ನಾಟಕ ಸೆಟ್ಟಿಂಗ್ ದಾಗ ಅದನ್ನ ಒಂಜಿ ಪ್ರಾಬ್ಲಮ್ ಆಯ್ನಾಗ ಟಪ್ಪ ಸೊಲ್ಯೂಷನ್ ಆಪಿನಿ ಅತ್ತಂಡ ಅದನ್ನ ಒಂಜಿ ಮಿರಾಕಲ್ ಆಪಿನಿ ಅಂತ ಆತನ ಖಂಡಿತವಾದ ಇಂಗ್ಲಿ ಯಾಪ ನಮ್ಗೆಲ್ಲ ಧರ್ಮದೇವಿ ಅದು ಪಂಜುರ್ಲಿ ಇಂಗ್ಲಿ ತಿನ್ನಿತ ಈ ಉನ್ನತ ಸ್ಥಾನ ಏನ ಬತ್ತಿತ್ತು ಜನಕ್ಕೆಲ್ಲ ಒಂಜಿ ಬಾಯಿಡ ಒಂಜಿ ಎಡ್ಡಿ ನಾಟಕ ಪುಗ್ಗಾರೋಡ್ನಂಡ ಐಕೆ ಕಾರಣಕರ್ತೇನೆ ನಮ್ಮ ನೆಂಚಿನ ಧರ್ಮದೇವಿಯ ಪಂಜುರ್ಲಿ ದೇವಂಡ ಇಂಗ್ಲ ಒಂಜಿ ಇಂಗ್ಲ ನಾಡ ಬಿಟ್ಟು ಪನ್ಪಿನ ದೈವ ಕ್ಷೇತ್ರ ಅವಳಿಂಗ್ಲಿ ಕತೆ ಸುರು ಬರೆಯೋಡು ತುಂಬಿ ದೈನಂದಿ ಕತ್ತಲ್ಸೊಟ್ಟಿಗೆ ಸೇರೊಂದು ಅವ್ಳು ಕೈ ಮುಗಿದಿ ಕತೆ ಬಂತೀನಿ ಅದಗಳ ಕತ್ತಲ್ಸ ರವಿ ಅಂತೀನಿ ఇప్పుడు ಓವೇ ಯಾನ್ ನಿಕ್ಲೆ ಕತೆ ಸಾರಾಂಶ ಕೊರ್ಪೆ ನಾಟಕ ರಚನೆ ಜವಾಬ್ದಾರಿ ನಿಕ್ಲಿ ಅಂಡ ಓಲ್ಲ ದೈವದ ಕೊಡಿ ಹಿಡಿತ ವಸ್ತುನ ಗಳಸ ನೆನಪು ಮಲ್ಪೊಡು ನೇ ಒಂಜೆರಡ ಶರ್ತ ಆಯ್ತಲ್ಲ ಆ ಶರ್ತ ನಿಗ್ಲ ಪಾಲಿಸಾದ ಜಿಂಜ ಕಡೆ ಇಟ್ಟು ಇತೇ ಕೊಟ್ಟಿ ನಿಗ್ಲಿಗೆ ದೈವದ ಅನುಗ್ರಹನು ಬರ್ಸ ಬರ್ಪಿನ ಮುಗಾಲಾದು ಇತ್ತೆ ಬರ್ಸ ಬರ್ಪುನಂಚಿನ ಸಂದರ್ಭ ಇಂಗ್ಲಿಗೆ ಅದೇ ನಿಗ್ಲಿ ಕೈ ಮುಗಿದ ಇಂಗ್ಲಿಗ ಆ ದಿನ ನಾಟಕ ಬಾರಿ ಕೊಲ್ಲುಡು ಮರ್ಸದಾಂತೆ ಆತನು ಮನದನ್ನೇ ಅಲ್ಪನ ಸಂಕಟಕ್ಕೆ ಕೊಡದೆ ಆಮೇಲೆ ಸುತ್ತ ಮಾತು ಬಿಟ್ಲ ಬರ್ಸ ಹೋಯ್ತದೆ ನಮ್ಮ ಕೊಡಿ ಅಲ್ಪ ನಾಟಕ ಆಪಿನ ಅಲ್ಪ ಜಾಗಿಡ್ ಮಾತ್ರ ಬರ್ಸ ಜನ
ಇಂಚಿನ ಕೆಲವಾತು ಘಟನೆ ಕೆಲವಾತು ಇಂಗಲ ನಂಗೆ ಲೈಟ್ಸ್ ಸೌಂಡ್ಸ್ ಇಡ್ಲ ಜಿಂಜ ತಾಂತ್ರಿಕ ತೊಂದರೆ ಆದಪ್ಪು ಇಂಗ್ಲ ನಿಜ ಸ್ವಲ್ಪ ಕೈ ಮುಗಿದು ಇಂಚ ಒಂದಿಗೆ ನಾಟಕ ನಿಮಿತ್ತ ಬಾಡ್ಲೆ ಆ ನಾಟಕ ನಿರಂತರವಾದ ಒವೇ ಒಂದು ವಿಘ್ನಜ್ಜ ಅಂದೆ ಆ ಪಂಜುರ್ಲಿ ಅಂಕಲ್ ನಾಟಕ ಮಲ್ಪತ್ತಿರು ಅಂಚ ನಿಜವಾದ ಇಂಗ್ಲ ನಾಟಕ ಎಂಗುಲ್ ಮಲ್ದಿ ಇನ್ನೊಂದು ಅತ್ತು ಒಂದು ಧರ್ಮ ದೈವದನು ಪಂಜುರ್ಲಿನ ಕಥೆನು ಲೋಕೋಸಾರ ಮರಣ ಇಚ್ಛೆನದಾದನ ಅಂಚದ ಇಂಗುಲ್ ಇದು ಇನಿಕ್ಲ ಕಲಾವಿದನ ಪಟ್ಟಿ ಮಲ್ಲ ಮಾತ ತಂಡೋಡ್ಲ 15 14 ಹೆಚ್ಚು 25 ಅಂತ ಒಂದು ಕಲಾ ತಂಡ ಅಂದ್ರೆ ಕಲಾ ಕುಂಭದ ಕಲಾ ತಂಡ ಇನಿಕ್ಲ ಬೆನ್ಪುನಂಚಿನ ಜವನ 40 ಜನ ತಂಡ ಉಂಟು ಒಡೆ ಬೋಪನ ಬಸ್ ಡೇ ಬೋಪನ ವ್ಯವಸ್ಥೆ 40 ಜನ ತಂಡ ಇಂಗ್ಲ ಏರಲ್ಲಿ ಇನ್ನು ಮುಟ್ಲ ಮಾತ್ರ ಒಟ್ಟಿಗೆ ಬತ್ತೋಪ ಮಾತಿಲ್ಲ ಒಂದು ಏಕ ಮನಸ್ಸು ಬೆನೋದಿಲ್ಲ ಎಸ್ ಇತ್ತೆ ನಾಟಕದ ಸೆಟ್ಟಿಂಗ್ ಆವಡ್ ಅತ್ತಂಡ ಕಾಸ್ಟ್ಯೂಮ್ ಅವ್ ಮತ್ತೆ ಎಂಚ ಪ್ಲಾನ್ ಅಂಡ್ ಪಂಡ ದೈವ ಅಂತ ತೊಚ್ಪನಾಗ ನಮಕ್ ಫಸ್ಟ್ ಬರ್ಪುನು ಅವಿರ್ ಪಂಡ್ಲೆಕ್ಕನೆ ಒಂದು ಪಾಡ್ ಸೀರೆ ಕಟ್ಟದು ಅಣಿ ಕಟ್ಟದು ಅವು ತೂನಾಗ ನಮ್ಕ ದೈವ ಇತ್ತೆ ಈರ್ನ ನಾಟಕ ಅವು ಡಿಫ್ರೆಂಟ್ ತೋಜು ಇವನ್ ಮೂಲ ತೂನಾಗ ಪಂಜುರ್ಲಿ ಪಂಡ ತೂನಾಗ ವರಹ ಲೆಕ್ಕ ತೋಜು ಅವು ಎಂಚ ಕಾನ್ಸೆಪ್ಟ್ ಬರ್ತಂಡ್ ಪಂಡ ದೈವನ್ ಇಂಚ ತೋಚ್ಪವನ ಬರ್ಲಿ ಇಂಚ ತೋಚ್ಪವಡು ಎಂಚ ಬರ್ತಂಡ್ ಕಾಸ್ಟ್ಯೂಮ್ ಎಲ್ಲ ಚಿಂತನೆ ಮಾಡ್ತಿಲ್ಲ ಅಂಚಿನಿ ಪಂಜದ ರೂಪ ತೋಜೊಂದು ಆಯ್ತಾ ಏನತ್ತನೆ ಆಯ್ತು ಪುಗರ್ತೆಗೆ ಒಂಜಿ ಕಾರ್ತಿಕಲ ಅಕ್ಷಯಗಳ ಒಂದಾಗಲು ಪಂಜದ ಮೂರನೇ ರೂಪ ತೋಜಾಡು ಅದ್ರ ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ದಿನ ಅಕ್ಷಯ್ ಬಾರಿ ಯೋಜನೆ ಅವು ಬಾರಿ ಪುರ್ಲ ಆತು ಅವು ಆ ಮೋನದ ಆಕಾರ ಅವು ತೂದಿನ ಜನಕ್ಕೆ ಖುಷಿ ಆಯ್ತು ಒಂಥರ ದೈವತ್ವವನ್ನು ತೋಜುವ ಅಂಡ ದೈವದ ಕೊಡಿ ಹಿಡ್ತಾ ಕೋಲದ ತೀರಿ ಇಜ್ಜಂದಿ ಮಲ್ತಾರ ವಿಮರ್ಶಕರ ಜಿಂಜ ವಿಷಯ ಬೈದು ನನಗೆ ಎಸ್ ಇತ್ತೆ ಒಂದ ಸಮಯ ಮುಟ್ಟ ತುಳುಟಿತ್ತು ಬೊಕ್ಕ ಕನ್ನಡಗ ಶಿಫ್ಟ್ ಆನ್ ಅವಾಯ್ ಬೊಕ್ಕ ಕುಂದಾಪುರ ತೀರ್ಥಹಳ್ಳಿ ಬೆಂಗ್ಳೂರು ಇವನ್ ಬೆಂಗ್ಳೂರುಗ್ಲ ಪ್ರದರ್ಶನ ಆಗ್ತದೆ ಸೊ ಐತ ಒಂಜಿ ಸ್ಟೋರಿ ಮನ್ಪುನಡ ತುಳುರ್ದು ಕನ್ನಡಗ್ ಅವು ಟ್ರಾನ್ಸ್ಲೇಟ್ ಮಲ್ಪುನ ಅವಡ್ ಅವು ಮತ್ತೆ ಬಂಗಾತ ಪಂಡ ಇತ್ತ ಪ್ಯೂರ್ ತುಳು ಇತ್ತ ಕಾನ್ಸೆಪ್ಟ್ ಇಸ್ ಪ್ಯೂರ್ ತುಳು ಅತ್ತೆ ಸೊ ಜನಕ್ಲೆಗ್ ಅವು ನಮಕ್ ಪ್ಯೂರ್ ತುಳು ಪಾತೆರೆ ಪೆಟ್ಟಿಗೆ ಜನಕ್ಲೆಗ್ ಅಂದ ಅತ್ತ ಅಂಚ ತುಳು ತಕ್ಲೆಗೆ ಇಂದಾಪುಂಡು ಅವು ತುಳುರ್ದು ಕನ್ನಡಗ್ ಬರ್ಪುನ ಮಸ್ತ್ ಕಷ್ಟ ಎಂಚ ಅಂದ ಸುರುಕಿ ತುಳುತ್ತ ಸಾಹಿತ್ಯ ಅದ್ಭುತ ಕುಳ ಯಕ್ಷ ಬ್ರಹ್ಮೆ ಕುಳಾಯಿ ಮಾಧವ ಭಂಡಾರಿ ಈನಕ್ಕೆ ನಮ್ಮ ನಾಟಕಗೂ ಇಂಗ್ಲು ಕಥಾ ಸಾರಾಂಶ ಕತ್ತಲ್ ಸರ್ ಕೊಡ್ನಲ್ಲ ಏರ್ಡ ಬಾರಿ ಒಂದು ಯೋಚನೆ ಮಾಡ್ನ ಇಂಗ್ಲ ಬಾರಿ ಆತ್ಮೀಯರು ಇಂಗ್ಲ ಬಾರಿ ಗೌರವ ವ್ಯಕ್ತಿಗೆ ಏನಂಡ ಇಂಗ್ಲ ಕುಳಾಯಿದ ಪರಿಸರದೆ ಯಕ್ಷ ಬ್ರಹ್ಮ ಕುದು ಬಿರುದಾಂಕಿತ ಕುಳಾಯಿ ಮಾಧವ ಭಂಡಾರಿ ಅರಡಂಗ್ಲ ಇಂಚ ಪಂಡ ಅದಕ್ಕೆ ಯಾನ್ ನಿಕ್ಲೆ ಬರೆದು ಗೊತ್ತು ಅದ್ಭುತ ಸಾಹಿತ್ಯ ಇನಿಕ್ಲ ಏರನ್ ತುಳು ಇಂಗ್ಲ ನಾಟಕ ತುಯರ್ನಂಡ ಆಯ್ತು ಸಾಹಿತ್ಯನ ವಿಟ್ ಫೀಲ್ ಆ ಪಿರಾಕದ ಸಾಹಿತ್ಯ ಒಂಜಿ ಸಾಧಾರಣ ಎಲ್ಪ ಎನ್ಪೋರ್ಸ ಪಿರಾ ಎಂಚ ತುಳು ಇತ್ತು ಆ ಶಬ್ದ ಒಂಜೇ ಇಂಗ್ಲಿಷ್ ಶಬ್ದ ಅದು ಒಂಜಿ ಐದು ವರ್ಷ ಶಬ್ದ ಇಂತ ನವ್ಯ ಭಾಷೆದ ತುಳು ಅತ್ತು ಪಿರಾಕದ ಭಾಷೆನಿ ಗೆಳಸ್ತದೆ ಅಂಚ ನಿಜ ಐತೆ ಏನತ್ತು ನಾವು ತುಳು ಸಾಹಿತ್ಯದ ಬಗ್ಗೆ ಅನ್ಕೊಂಡ ಪೂರ್ತಿ ಗೌರವ ಕುಳಾಯಿ ಮಾಧವ ಭಂಡಾರಿ ಕೂಡ ಇಂಜಿನ ಅರ್ನ ಸಾಹಿತ್ಯ ಅದ್ಭುತ ಅದಿತ್ತದ ಐದು ಇಂಗ್ಲ ಅರಡನೇ ಕೂಡ ಕನ್ನಡ ಬರೀಪ ತುಳು ಏತು ಅದ್ಭುತ ಒಂಜಿ ವ್ಯಕ್ತಿ ಬಂಡ ಕನ್ನಡ ತುಳುಟ್ಲ ಬರೆಯದು ಅವನ್ನೇ ಭಾಷಾಂತರ ಕನ್ನಡ ಮಲ್ಪಾಯರು ಆರಡನೆ ಮಲ್ಪಾಯರು ಒಂತೆ ಶಬ್ದ ಟೀಚರ್ ಒಂಜಿ ಸಂಪರ್ಕ ಮಾಡ್ತಾರೆ ಅಡ್ಲ ಒಂಚು ಕರೆಕ್ಷನ್ ಮಾಡ್ತದೆ ಒಂಜಿ ಎಡ್ಡೆ ಅದ್ಭುತವಾದಿತ್ತೆ ರಡ್ಲ ಒಂಜಿ ತುಳುಲ ಕನ್ನಡಲ ಒಂಜಿ ಎಡ್ಡೆ ಸಾಹಿತ್ಯ ಮುಡ್ದು ಈಗ ಬೇಗನೆ ಮಲ್ದ 17 ಪ್ರದರ್ಶನ ಆನನೆ ಈಗಲೇ ಕನ್ನಡ ಡಿಮಾಂಡ್ ಬರಸು ಇಂಗ್ಲೇ ಆತ್ ಗೊತ್ತುಜಿ ತುಳುತ್ತ ಕೆಲವರು ತೂನ ಕನ್ನಡದ ಕೆಲವರು ತೂಯೆ ತುಳು ನಿಖಲ್ ದಾಯ ಒಂದು ಕನ್ನಡ ಮಲ್ತದನ್ನ ಇಂಗ್ಲಂಚೆ ಬರೋಳೆತ್ತು ನಿಖಲ್ ಇಂಗ್ಲಂಚೆ ಜಿಂಜ ಬೇಡಿಕೆ ಉಂಟು ಇಂಗ್ಲಂಚೆ ಜಿಂಜ ಪಂಜುರ್ಲಿನ ಕಾರ್ಮಿಕರ ಕ್ಷೇತ್ರ ಉಂಟು ಅವಳು ಈಗ ಬಲ್ತ ನಿಗ್ಲ ಅವಕಾಶ ಕುರುಪ ಅಂತ ಆ ಪಾತ್ರ ಉಂಡಿದೆ ಈಗ 18 ತುಳುತ 18 ಪ್ರದರ್ಶನನೇ ಕನ್ನಡ ಜತ್ತ ಮತ್ತೆ ಜಿಂಜ ಸಮಸ್ಯೆಯಲ್ಲಿ ಬರ್ತದೆ ಒಣ ತುಳುಕು ದಿಕ್ಕುಂಚಿನ ಕಲಾವಿದರು ಒನ್ನ ವಾಯ್ಸ್ ಕೊರ್ಪು ಸ್ವರ ಕೊರ್ಪು ಕನ್ನಡ ಸುಲಭ ದಿಕ್ಕು ಜನ ಒಂಜನ ಬೆಂಗಳೂರು ಕರ್ಪಂಡ ಮುಲ್ಪ ಒಂಜಿ ಕುಂದಾಪುರ 2-3 ಜನ ಟಿಕಿನೇಡ್ ಹತ್ರ ಒಂದು ಎಡ್ಡೆ ಅದ್ಭುತವಾದ ಮೂರ್ತಿ ಬರ್ತಾನೆ ಯಾಕೆ ವಿಶೇಷವಾದ ನಮ್ಮ ಸಾಯಿ ಸೌಂಡ್ ಗುರು ಪ್ರಸಾದನೆಲ್ಲ ಅಭಿನಂದನೆ ಸಲ್ಲಿಸ ಜಿಂಜ ಮಾರ್ಗದರ್ಶನ ಮತ್ತೆ ಓವರ್ ಆಲ್ ಡೈರೆಕ್ಷನ್ ಅಂದ್ ಬರ್ತಂದ ಎಂಚ ಸ್ಟಾರ್ಟ್ ಆನ್ ಡೈರೆಕ್ಷನ್ ಕಾರ್ತಿಕ್ ಸರ್ಗೆ ಬಂದ ಅರೆಗೆ ಕೊರಡು ಬಂದ್ ಎಂಚ ಮನಸ್ಸಾಂಡಿರೇಕೆ ಅದು ಎನ್ನ ಒಂದು ಆಸೆ ಇತ್ತು ನೋಡಿ ಈಗಲೂ ಒಟ್ಟಿಗೆ ಬೆಂತಿನ ಹೋಗ್ತದೆ ಕಾರ್ತಿಕ್ ನೋಡಿ ಈಗಲೂ ಇಲ್ಲ 8ನೇ ಕ್ಲಾಸ್ ಒಬ್ಬನ ಕಾರ್ತಿಕ್ ತಂಡೋ ಸೇರಿನಾರು ಮಲ್ಲ ಎಂಟೆಕ್ ಇಂಜಿನಿಯರ್ ಅದು ಮಲ್ಲ ವೇದಿಕೆ ಓದಿತ್ತಾರಲ್ಲ ಶುರು ಎಂಗುಲಡ್ ಸೇರಿನ 8ನೇ ಕ್ಲಾಸ್ಗೆ ಸೇರಿನಾರು ಈಗ ದಾಯ ನಮ್ಮ ಜವನ ದಾಯ ಒಲ್ಪು ಗಂಡ್ರ ಬಲ್ಲಿ ಅಕಡ ಕ್ಷಮತೆ ಉಂಟು ಅಕಲು ಎಡ್ಡೆ ಡ್ಯಾನ್ಸ್ ಮಾಡ್ತೀರಿ ಎಡ್ಡೆ ಡ್ಯಾನ್ಸ್ ಕೊರಿಯೋಗ್ರಫಿ ಮಾಡ್ತೀರಿ ನಮ್ಮ ನಾಟಕ ದಾಯ ಕೊರ್ರ ಬಲ್ಲಿ ಮಾಡ್ಕೊಂಡು ಎಂಜೇ ಉದ್ದೇಶದ್ದು ಧೈರ್ಯವಾದ ಏನು ಎರಡಲಕ್ಕೆ ಎಂದಿಜಿ ಕೂಡ ಇರ ಮಲ್ಲಕ್ಕಲು ಚರ್ಚೆಲ್ಲ ಮಲ್ಜೇತು ಬಗ್ಗೆ ನೇರವಾದ ಕಾರ್ತಿಕಡ ಬಂಡೆ ನೆತ್ತ ನಿರ್ದೇಶನ ಮಾಡ್ಕೊಡು ಎಂಗಲ ಅದ್ಭುತ ಒಂದು ನೃತ್ಯ
ಕಲಾವಿದಲ್ಲಿ ಅಕ್ಷಯ್ ಅಂದ ಅರಡ ಬಂಡೆ ಈ ನೆಕ್ ನಿತ್ಯ ನಿರ್ದೇಶ ಇರ್ನನೆ ಕೊಡು ಬೆತ್ತಿಗೆ ಏರ್ಲ ಕೊಡ್ಚಿ ಏರಿಗೆ ಕೇಂದ್ರದಲ್ಲಿ ಗೊತ್ತಿದ್ದಿ ಮುಖಲ ಮುಗಲಿಗೆ ಮಲ್ಪುಲೆಗೆ ಏನಿಲ್ಲ ಮಲ್ಪುಡಂದೇ ಕಟ್ಟ ಬಂತೆ ಬಹುಶಃ ಎನ್ನ ಒಂಜಿ ಆ ಪಾತ್ರ ಮರ್ಯಾದಿದ್ದು ಬಾರಿ ಒಂಜಿ ಪೊರ್ಲುದ ಮಾತಿರ ಲೋಕಮೆಚ್ಚುನಂಚಿನ ನಿರ್ದೇಶನ ಒಂಜಿ ಪಕ್ಕ ನಿತ್ಯ ನಿರ್ದೇಶನ ಆತ್ಮ ಸಿತ್ತೆ ನೂದನೆ ಪ್ರದರ್ಶನ ಎಲ್ಲ ಇಡ್ಡೆಡ ಒಂದುಂಡು ಸೊ ನೂದಾಯ್ ಬೊಕ್ಕ ಪರಮಾತ್ಮ ಪಂಜುರ್ಲಿ ಆಯ್ ಬೊಕ್ಕ ನೆಕ್ಸ್ಟ್ ಪ್ಲಾನ್ ದಾಲ ಉಂಡು ನೆಕ್ಸ್ಟ್ ಯೋಚನೆ ಮಲ್ದ ನೆಕ್ಸ್ಟ್ ಒಂಜಿ ಸಾಧಾರಣ ಸೆಪ್ಟೆಂಬರ್ ಅಕ್ಟೋಬರ್ ಗಂಜಿ ಹೊಸ ನಾಟಕ ಜಪುಡಾಡುಂಡು ಇಂಚೆನೆ ಈಗಲೂ ಸಾಮಾಜಿಕ ಮಲ್ಪನಂಚಿನ ಕಲಾವಿದರ ಎಂಕಲ್ ಇಜ್ಜೀರ್ ಪೌರಾಣಿಕಗೆ ಎಂಗ್ಲು ಒಗ್ಗದಾತನು ಬಟ್ ಎಂಗ್ಲು ಆ ನೆಟ್ಟು ಅಂತ ಪಳಗಿನ ಅಂತ ಎಂಗ್ಲ ಅನುಭವ ತಿಕ್ಕಿದ್ದು ಅಂಚೆ ಅವನೇ ಮಿತ್ಕೊಂಡು ಒಳ್ಳೆ ಮಲ್ಪನ ಉದ್ದೇಶ ಐಕ್ ಲೈಟಿಂಗ್ಸ್ ಸುಖೇಶ್ವರ್ಲ ಜಿಂಜ ಚರ್ಚೆ ಮಾಡ್ದನು ವಿಶೇಷವಾದ ಎಂಗ್ಲು ಈ ರೆಕಾರ್ಡ್ ಪನ್ಲೆಕ್ಕನೆ ಈಗ ಈ ಸರಿ ತಂತ್ರಜ್ಞಾನ ಅಂತ ಜಿಂಜ ಮಿತ್ರ ಮಾಡಿ ಈ ನಮ್ಮ ಲೈಟಿಂಗ್ಸ್ ಇಡು ಸಾಧಾರಣ ಮತ್ತೆ ಸ್ವಲ್ಪನ ಪ್ರದರ್ಶನ ಬಕ್ಕ ಲೈಟಿಂಗ್ಸ್ ಅಲ್ಲಿ ಇಂಗ್ಲಿಗೆ ಕೆಲವು ಸರಿ ಸಂದರ್ಭ ಕೆಲವು ಜಿಂಜ ಬುಲ್ಪದ ವ್ಯವಸಾಯ ಉಪ್ಪುಜಿ ಕೆಲವು ಸರಿ ತಾಂತ್ರಿಕ ತೊಂದರೆ ಬರ್ಕೊಂಡು ಈಗ ತಾಂತ್ರಿಕ ತೊಂದರೆದಂತೆ ಡಿಜಿಟಲ್ ಮತ್ತು ನೆಂಚ ಅಂದ್ರೆ ಪ್ರಶ್ನೆ ಬರ್ತದೆ ನಾವೇ ಕೇನೋಡಂದಿತ್ತೆ ಮರಣಿ ಒಂಜಿ ವಿಡಿಯೋ ತೆಗಿಯ ನಿಕಲ ಡಿಜಿಟಲ್ ಆದ್ ವರ್ಕ್ ಮಲ್ಪನ ಬಣ್ಣ ಮ್ಯಾನುವಲ್ ಅತ್ ಕುಲ್ದತ್ ಒಂಜಿ AI ಫೀಚರ್ ದ ಲೆಕ್ಕ ಅವು ಎಂಚ ಪಂಡ ಎಂಚ ಥಾಟ್ ಬರ್ತಂಡ್ ಲೈಟಿಂಗ್ ಇಂಚ ಬರೋಡು ಬಂದ್ ನಿಂಗ್ಲೈತು ಜಿಂಜೆ ಯೋಚನೆ ಮಾಡ್ತಂತೇನೆ ಇಂಚಿನ ಬತ್ತು ನನಾತು ಪುರ್ಲು ಬರುವ ಒಂದು ನಾನು ಕೆಲವು ಸರಿ ಲೈಟಿಂಗ್ ದರಿಗೆ ಜಿಂಜ ಒತ್ತಡಪ್ಪು ಜಿಂಜ ಮಾತು ಪಂಡ ಸಾಧಾರಣ ಒಂಜಿ ಲೈಟ್ಸ್ ಒಂದು ನಾಟ ಬರ್ತದೆ ಅಜ್ಪ ಲೈಟ್ಸ್ ಯೂಸ್ ಆಪ ಆ ಸುಖೇಶ್ ಪಂಪನಡಿಗೆ ಅಜ್ಪ ಲೈಟ್ಸ್ ಉಪರೇಟ್ ಮಲ್ಪನಂಚಿನ ಆತ್ನ ಅರ್ನ ತಾಳ್ಮೆ ನಿಜ ಮೆಚ್ಚೋಡು ಅನ್ನ ಕೆಲವೊಂದು ದಿನನಿತ್ಯ ಪ್ರತಿದಿನ ನಮ್ಮನ ಅಕ್ಷಮತೆ ಉಪ್ಪುನು ಬಂದ್ರೆ ಆಪುಜಿ ಐಕೋಸ್ಕರ ಈಗ ಅರಡನ್ನು ಜಿಂಜರ್ ಚರ್ಚೆ ಮಾಡ್ತಾರೆ ನಮ್ಮ ಡಿಜಿಟಲ್ ಫೋನ್ ಡೇಟ್ ಅನ್ಕೊಂಡು ನಂಗೆ ಭಾವನೆ ಬರ್ತದೆ ಯಾಕೆ ಇನ್ನೊಂದು ಬಾರಿ ಒಂದು ಆತ್ಮೀಯ ಅಶೋಕ್ ಶೆಟ್ಟಿ ಕರೆದಿಲ್ಲ ಅದು ನಮಗೆ ಏನಿಟ್ಟು ಎಲೆಕ್ಟ್ರಾನಿಕ್ಸ್ ಇಂಜಿನಿಯರಿಂಗ್ ಬಂದಿನಾರು ಅರಡ ಸಬ್ಜೆಕ್ಟ್ ಪಂಡೆ ಐಕೆ ನಮ್ಮ ಪೂರಕ ತಯಾರು ಮಲ್ಪುಗ ಅನ್ಪಿನ ಅರ್ನೊಂದು ಯೋಚನೆ ಇಂಗ್ಲೈಕ್ ಏನೇ ಬೋರ್ಡ್ ವ್ಯವಸ್ಥೆ ಮಲ್ತಿ ನಡ್ತ ಇಂಥ ದಿನಟು ಈಗ ಆಡಿಯೋಗೆ ಸತ್ಯವಾದ ಸೆಟ್ ಆದೇ ಡಿಜಿಟಲ್ ಲೈಟಿಂಗ್ಸ್ ಯೂಸ್ ಮಾಡ್ತಾನಲ್ಲ ಸಾಂಗ್ ದ ವಿಷಯಕ್ಕೆ ಬರ್ತಲ್ಲ ಪರಮಾತ್ಮ ಪಂಜುರ್ಲಿ ಪನ್ಪುನ ಒಂಜಿ ಸಾಹಿತ್ಯ ಆವಡು ಆತನ ಮ್ಯೂಸಿಕ್ ಆವಡು ನಮ್ಮ ಬೇತ ನಾಟಕಡ್ ಮಾತ ತೂಪ ಪಂಡ ಒಂಜಿ ಪಿಕ್ಚರ್ ದ ಸಾಂಗ್ ಆತನ ಒಂದು ಸಾಂಗ್ ಸಾಮಾಜಿಕ ಕಡಂಚ ಮತ್ತ ಆತನ ಪೌರಾಣಿಕ ಕಡ್ಲಾಗ್ತೆ ಒಂಜಾತ್ ಬೇತೆ ಡೆವೋಷನಲ್ ಸಾಂಗ್ ಅನ್ನು ಗೆತ್ತದು ಐತ ಕರೋಕಿನ ಗೆತ್ತದು ನಮ್ಮ ಲಿರಿಕ್ಸ್ ಬರ್ದು ಕೊಡ್ತೇವೆ ನಿಕಲ್ ನೆಟ್ ಅವು ವಿಭಿನ್ನ ಪಂಡ ಸ್ವಂತ ಕ್ರಿಯೇಟ್ ಅವು ಎಂಚ ಸ್ಟಾರ್ಟ್ ಆಂಡ್ ಸಂಗೀತ ಬಕ್ಕ ಸಾಹಿತ್ಯ ನೆತ್ತ ಬಗ್ಗೆ ಎಂಗ್ಲು ಎನ್ನಂಜಿ ಆತ್ಮೀಯ ಮಿತ್ರೆ ಮೂಲತಃ ದಕ್ಷಿಣ ಕನ್ನಡ ಜಿಲ್ಲೆದ ಖ್ಯಾತ ರವೀಂದ್ರ ಪ್ರಭು ಅದು ನಮ್ಮ SP ಬಾಲಸುಬ್ರಹ್ಮಣ್ಯ ಪುದರ್ ಬಂದ್ರೆ ಯಾನ್ಲಾರ ಒಂಜಿ ಕ್ಲಾಸ್ ಹಿಡಿತ ಜರಡೆ ನಿಂಜಂಜಿ ಮಾಡಿಕೆ ನಾವು ಯಾನಕ್ಕೆ ಓಡ್ತಿನ ಹೊಸ ನಮೂನೆ ದನಿಕ್ಲಿ ಸಂಗೀತ ರಚನೆ ಮಾಡ್ತದ್ದು ಸಾಹಿತ್ಯ ನಿಗಳು ಕೊರಿಯಾಡ ಯಾನಕ್ಕೆ ಮ್ಯೂಸಿಕ್ ದ ಕ್ಯಾಪ್ ಸಟ್ಟಿ ಯಾಮತ್ ಬರ್ಪೆ ಒಂದು ಪಾತ್ರ ಬಂದಿಡ ಅರ್ನನ್ನ ನೇತೃತ್ವಡು ರವೀಂದ್ರ ಪ್ರಭುಲ ಪೊಳ್ಳಿ ಪ್ರಭುಲ ಐಕ್ಲ ಗುರು ಸಾಯಿ ಸೌಂಡ್ಸ್ ಗುರುಲ ಗುರು ಅನ್ನೆಲ್ಲ ಅರ್ನನ್ನ ಒಂದು ಮುಜ್ಜಂತ ಒಂದು ಸಮ್ಮೇಳನ ಪೂರ ಹೊಸ ನಮೂನೆ ಅದು ಮ್ಯೂಸಿಕ್ ಸೆಟ್ ಮಾಡ್ಕೊರಿಯರು ಐಕ್ ಮಾಧವ ಬಂಡರ್ನ ಅದ್ಭುತವಾದ ಸಾಹಿತ್ಯ ಮೂರ್ತಿ ಬರ್ತದೆ ಅಂಚದಿಗಳು ವಿಭಿನ್ನವಾದ ಒಂದು ಪದ್ಯ ರಚನೆ ಸಾಹಿತ್ಯ ರಚನೆ ಆಗ್ತದೆ ಇತ್ತೆ ಪರಮಾತ್ಮ ಪಂಜುರ್ಲಿ ನಾಟಕ ಬನ್ನಾಗ ಜನಕ್ಕೂ ಇಂಚ ಮತ ಬಂದ ಅವು ಬೋಡಿತ್ತಂಡ ಪಂಡ ನಾಟಕ ದೈವಾರಾಧನೆದ ವೇದಿಕೆ ಬೋಡಿತ್ತಂಡ ಪನ್ಪುನ ಕ್ವಶನ್ ಮಾಡ್ತದಲ್ಲ ಬೈತಿತ್ತು ಜಿಂಜ ಬೈದನು ಸುರು ತಿಂಗಳ ಒಂಜಿ ರಡ್ಡು ಪ್ರಯೋಗನಾಗ ಜಿಂಜ ಫೋನ್ ಕರೆಯಲ್ಲ ಬರ ಬೈದನು ಅವು ಮಲ್ಪರ ಬಲ್ಲಿ ದೈವಾರಾಧನೆ ನಿಂದನೆ ಆಪುಡು ಅವನಿಕಲು ಮಾಡ್ತಾನೆ ಕುಡೋರಿ ಮಾತ್ರ ಅವಕಾಯ್ತು ಅವಕಾಶ ಆಪುಡು ಒಟ್ಟಿಗೆ ಒಂದು ಕೆಲವತ್ತು ಜನಗಳಿಗೆ ಜೈನ ಕತ್ತಲ್ ಸರ್ ಕತೆ ಕೊರಿಯರು ಅನ್ನಮಿತ್ವಾರ ಬಣ್ಣ ದೈವಾರದ ಪರವದಾಡಿತ್ತಿನ ಆರೇನ್ ಜನಗಳಿಗೆ ಕತೆ ಕೊರಿಯರು ಅವೇ ವಿಚಿತ್ರ ಅಂಡ ಆರ ಸ್ಪಷ್ಟತೆ ಪಂತೇರು ಶುರುವಿಗಳಿಗೆ ಈ ಕತೆ ಕೊರಡುದು ಬಂದಿನ ಈ ನಮೂನಿ ದೈವಾರಾಧನೆದ ಒಡಿಯಾಡಿತ ಒಂದೇ ವಸ್ತು ಬಳಸಂದೆ ಕತೆಗೆ ನಿಂದನೆ ಒಂದ ದೈವಾರಾಧನೆ ನಿಂದನೆ ಒಂದು ಕತೆ ಮಾಡ್ಕೊಂಡು ಮಾತ್ರ ಕತೆ ಸಂಕಲನ ಕೊಡ್ಪ ಅಂತ ನಂಚಿನ ಅವೇ ಮಾತ್ರ ನಡಪ ನಡತ್ರ ಅವು ಮೂಡ್ದು ಬರ್ತನೆ ಸುರ್ತ ಒಂಜಿ ಅಡ್ಡು ಪ್ರದರ್ಶನ ತೂತು ಚೇರು ಹಾಗೆ ಅಂಕಲ್ ಫೋನ್ ಮಾಡ್ತಾರೆ ನಿಗುಲು ಇಂಚ ಮಲ್ಪೋರ್ ಇಂಚ ಅವು ಅಂಚ ಪರಮ ಪಂಜುರ್ಲಿ ಇಂಚ ದಿಗುಲು ದಿಯರ್ ದೈವಾರಾಧನೆ ನಿಂದನೆ ಅಂಕಲ್ ಒಂಜೇ ಬನ್ನಿ ನಿಗುಲು ಮಾತೆಲ್ಲ ಬರ್ತದ್ದು ಹೊರ ನಾಟಕ ತೂಲಿ ನಾಟಕ ತೂದು ನಿಕಲ್ ಏನ ಸಮಸ್ಯೆ ಉಂಟು ಆಯ್ತು ನಿಕಲ್ ಏನ ನಿಕಲಿ ಬೇನೆ ಆಪಿನ ವಿಷಯ ಉಂಟು ಅವನಿಗೆಲ್ಲ ತೆರಿಪಣೆ ಖಂಡಿತವಾಗಿ ತಿದ್ದುಪಡಿ ಈ ನಾಟಕ ಬುಡ್ರೆಲ್ಲ ಇದು ಖರ್ಚು ಮಲ್ತಿತ್ತಲ್ಲ ನಾಟಕ ಬುಡ್ರೆಲ್ಲ ತಯಾರಿಲ್ಲ ಅಂದು ಅನ್ಪಿನ ಪಾತ್ರ ಬಂದ ಅಕ್ಕೂ ಟೌನ್ ಅಲ್ಲಿ ಐಕಂದಿ ಪದರಾಟನ ಪ್ರದರ್ಶನ ಟೌನ್ ಅಲ್ಲಿ ಬೋರ್ಡ್ ಒಂದಿಗೆ ಮುಕ್ತ ಮನಸ್ಸಿನಲ್ಲಿ ಬತ್ತದು ಮುಕ್ತವಾದ ತೂಡು ಬಂದ್ಬಿಡ ಭಾವನೆ ಇಟ್ಕೊಂಡು ಮಾತಾಡಲಿ ಅವಕಾಶ ಕೊರಿಯ
ಆನೆ ಜಿಂಜ ಜನ ದೇವರದಕ್ಕೆ ಬರ್ತೀರಿ ವಿರೋಧ ಮಲ್ಪಂಗ ದೇವರದ ಸ್ಟೇಜ್ ಕನಪನ ವಿರೋಧ ಮಲ್ಪಂಗ ಬರ್ತಿರ್ತೀರಿ ಮಾತೆಲ್ಲ ಬಾರಿ ಸಮಾಧಾನ ಬಾರಿ ಖುಷಿ ಇಟ್ಟು ಬೇರೆ ತಟ್ಟು ಹೋಯ್ರು ನೀವು ಇಂಚ ಮಲ್ತ ಖಂಡಿತ ನಮ್ಮ ದೈವರದ ಒರಿಯಲ್ಲಿ ಒರಿಡು ದುಮ್ಮದೆ ಪೀಳಿಗೆಗೆ ದೈವಲ್ನ ಕತ್ತೆಲ್ಲ ಗೊತ್ತಾಪ ಬಾರಿ ಮಲ್ಲ ಸಂಜೆ ತಿಂಗಳ ಕೊರ್ನೇಡ ಹತ್ರ ಇಂಥದಿಡಿ ನೂದಿನೇ ಎಪಿಸೋಡ್ ಬರೋದಿಲ್ಲ. ಎಸ್ ಇತ್ತೆ ಈ ನೂದು ಶೋ ಅಂಡ್ ಇದೇಗ ಮನಸ್ಸು ಮಸ್ತ್ ಕೈತಲಾಯಿನ ಶೋ ಏತ್ ಶೋ ನನಗೆ ಮಸ್ತ್ ಇಷ್ಟ ಆಯ್ನ ಶೋ ಜಿಂಜ ಶೋ ಆತಂದು ಎಂಗ್ಲೆ ಶುರು ಅದಿಂಗ್ಲೆ ಪನ್ನೋಡಾಣಿಗಳು ಒಂಜಿ ಜಿಂಜ ಇತ್ತನಿಗಳ ಜಿಂಜ ಒಂಜಿ ಬೆಳೆ ಒಂದು ಬೆಳೆದು ಬತ್ತ ಶುರು ಎಂಗ್ಲಿಗೆ ಮುದ್ರಾಡಿ ನಿಕ್ಲು ಬಾರಿ ಮಿಚ್ಚರಿಗೆ ಊರು ಮುದ್ರಾಡಿ ಬಂದು ಸಾರ್ವಜನಿಕ ಗಣೇಶ್ವರ ಸ್ವಾಮಿಗಳು ಅದು ಎಂಗ್ಲೊಂಜಿ 14-17 ಶೋಟ್ ಅವ್ರು ಒಂದ್ ಸದರ ಒಂಜಿ ರಡ್ಡರ ಸಾರ ಜನ ತೂತು ಮಾತೆಲ್ಲ ಇಂಗ್ಲ ನಾಟಕ ಮುಗಿಯಿಂದಲ್ಲ ಪೋವಂದೆ ಇಂಗ್ಲೆ ಬೆರಿ ಬಿಟ್ಟದ್ದು ಇಂಗ್ಲೆ ಆಶೀರ್ವಾದ ಮಲ್ತಿನ ದಿನ ಮುದ್ರಾಡ ಊರು ಅವನಿಗೆ ಲೇಪಲ ನೆನಪಾಯ ನೆಂಚಿನ ನೆನಪಾವ ನೆಂಚಿನ ದಿನ ಅಂಚದೆ ಕೋಡದ ದಿನೊಟ್ಟು ಇಂಗ್ಲ ಕೋಡದ ದಿನೊಟ್ಟು ಅದಮಾರದ ಪದವಿ ಪೂರ್ಣ ಪ್ರಜ್ಞಾ ಕಾಲೇಜ್ ಒಂಜಿ ಅವ್ಲ ಸಮ 4 ಸಾರ ಜನ ಶುರುರ್ದು ಕಡೆ ಬಡಿತದ್ದು ಎಂಗಲ್ ನಾಟಕ ಮುಗಿಬೇಕಲ್ಲ ಅಕಲ್ಲ ಒಂಜಿ ಧನ್ಯವಾದ ಸಮರ್ಪಣೆ ಆಗ್ಬೇಕಲ್ಲ ನನ್ನ ಸರಿ ಅವಕಾಶ ಮಲ್ಪಲ್ಲಿ ನನ್ನ ಸರಿ ಅವಕಾಶ ಮಲ್ಪಲ್ಲಿ ಅಂಚೆನ ಪಾತ್ರ ಪಟ್ಬಿಡ ಮಟ್ಲ ಇದು ಬಿಡೇವಂದ ಇತ್ತೆ ಇಕಲ್ನ ನೆಟ್ ನಾಟಕ ಪಂಡ ಮಸ್ತ್ ಜನ ಬೆನ್ಪುನ ಬಂದು ಸೊ ಅಕುಲ್ಲ ಟೈಮಿಂಗ್ಸ್ ಪಂಡ ರಾತ್ರಿದ ಪೊರ್ತುಡು ಲೇಟ್ ಆಪುನ ಅತ್ತಂಡ ಪಂಡ ಒರೊರ ಕಲಾವಿದರ ಲಾಸ್ಟ್ ಮೂಮೆಂಟ್ ಹೆಂಗ್ ಕಾಪುಜಿ ಪನ್ನಗ ದಾದ ಆ ಸಿಚುವೇಶನ್ ಎಂಚ ಹ್ಯಾಂಡಲ್ ಮಾಡ್ತಾರೆ ಮೈನ್ ಶುರು ಕದೆ ಅಂತ ಅದು ಅನ್ಕೊಂಡ ಎನ್ನೊಟ್ಟಿಗೆ ಕಲ ಸಹ ಕಲಾವಿದರು ಅಕ್ಲೆ ಮಾತ್ರ ಏನು ಮನಸ್ಸು ಜಿಂಜಿದು ಅಕ್ಲೆ ಸ್ವಲ್ಪ ಅದೇ ಪಂಡ ಅಕುಲು ಒಂಜಿ ಟೀಮ್ಗೋಸ್ಕರ ಯಾನು ಬರ್ರೆ ಪನ್ಪ ಆಪುರ್ತು ಬರ್ಪೇರು ರಾತ್ರಿ 2 ಗಂಟೆ 3 ಗಂಟೆ 4 ಗಂಟೆ 5 ಗಂಟೆ ಆತಿನ ದಿನಾಲ ಉಂಟು ಕಾಂಡೆ ನಾಟಕ ಇಲ್ಲಡೆ ಬರ್ತುಂಡು ಅಕಲ್ ಅಕಲ್ ದಿನ ಕಾಲೇಜ್ ಹೋಗ್ಲಿ ಕಾಲೇಜ್ ಬೋಡು ಕೆಲಸ ಹೋಗ್ರಿ ಕೆಲಸ ಬೋಡು ಆಂಡಲ ಒಂಜಿ ದಿನ ಇನಿ ಮುಟ್ಟಲ್ಲ ಒವ್ವೇ ಒಂಜಿ ಕಲಾವಿದೆ ಎಂಕ್ ನಾನು ಇಂಕ್ ಈ ನಾಟಕ ಬಚ್ಚಿಂಡು ಇಂಕ್ ಬೇನೆ ಆಪುಡು ಇಂಕ್ ಬರ್ರೆ ಆಪುಜಿ ಅನ್ಪಿನ ಪಾತ್ರ ಇನಿ ಮುಟ್ಲ ಬಂದಿರು ಏಪಲ್ ನನಲ ಹೆಚ್ಚಿಗೆ ನನೆ ಎಲ್ಲೆಲ್ಲ ಉಂಡಾಂದು ಕಂಟಿನ್ಯೂ ಒಂಜಿ 4-5 ದಿನ ಕಂಟಿನ್ಯೂ ಶೋ ಮಲ್ತಿನ ಎಂಕಲ್ನ ಹವ್ಯಾಸ ಕಲಾವಿದೆ ಎಂಕುಲ ಪ್ರೊಫೆಷನಲ್ ಆಯ್ತು ವೃತ್ತಿಬಲ ಕಲಾವಿದರ ಅತ್ತೆಗಳು ಎಂಕುಲ ಹವ್ಯಾಸ ಜೋಕ್ಲೇನು ಕಾಲೇಜ್ ಒಪ್ಪಿನಕ್ಲೇನು ಕೆಲಸ ಒಪ್ಪಿನಕ್ಲೇನು ಅಕ್ಲೇನು ಮಲ್ದಿನ ಟೀಮ್ ಕಡ್ದಿನ ಎಂಕಲ್ ರಿಯಲ್ ಪುಗ್ಗಾರ್ಥದ ಕಲಾವಿದರಿದ್ದೇರು ಪರಮ ಪಂಜುರ್ಲಿ ಒಂಜಿ ವಿಶೇಷವಾದ ಬಂಡ ಒಂಜಿನದು ಪುಗ್ಗಾರ್ಥದ ಕಲಾವಿದರಜ್ಜಿ ರಡ್ಡದ ಎಂಕಲಿಗೆ ಬಿರಿ ಬಲವಾದು ಮಲ್ಲ ಪುದರ್ದ ಜನಕುಲ್ಲ ಇರ್ಲಜ್ಜೇರು ಆಯ್ತು ವಿಶೇಷ ಕೆಲವರಿಗೆ ಒಂಜಿ ಮಲ್ಲ ಸ್ವಾಮಿನಗರ ಪುದರ್ ಪಾಡ್ದಾಂಡಲಕಲು ಆಯ್ತ ಜಾಯಿರದ್ ಜೊತೆ ಎಂಕುಲು ಇನಿಮುಟ್ಟಲ ವಾ ಒಂಜಿ ಸ್ವಾಮಿನಗರ ಪುದರ್ಲ ಜಾಯಿರ ಪಾಡಂದೆ ಒವ್ವೇ ಒಂಜಿ ಮಲ್ಲ ವ್ಯಕ್ತಿನ ಪುದರ ಪಾಡಂದ ಒಂಜಿ ನಡಪಾಯಿನ ತಂಡ ಬಂಡ ಇಂಕಲ ಬಂಡ ಇಲ್ಲೇ ಜೋಕುಲೆ ಹಿಡ್ದು ಮಲ್ಲ ಕಲಾವಿದ ಬಂಡ ಊರ್ದಕುಲಿ ಇಲ್ಲಿಯ ಕಲಾವಿದರೆ ತೆಗಿತದ ಒಂಜಿ ಮಲ್ಲ ಗುರುತ ಅಂತ ಕೆಲಸ ಕಲಾಕೊಬ್ಬ ತಂಡ ಮಲ್ಪುದೆ ಮಂತ್ರ ಖುಷಿ ಇತ್ತೀರ್ನ ಫ್ಯಾಮಿಲಿದ ಬಗ್ಗೆ ಪನ್ಪುನಾಂಡ ಫ್ಯಾಮಿಲಿದ ಸಪೋರ್ಟ್ ಎಂಚ ಉಂಟು ಇರ್ನ ಒಂಜಿ ನಾಟಕ ಕ್ಷೇತ್ರ ಎನ್ನ ಬುಡಿದಿ ಮೊಯ್ನಿ ಬಹುಶಃ ಯಾನೊಂಜಿ ಇತ್ಮಲ್ಲ ಜನ ಆವಡುದಂಡ ಎನ್ನ ಇತ್ಮಲ್ಲ ಒಂಜಿ ಎನ್ನ ಕಲಾ ಕ್ಷೇತ್ರ ಎನ್ನ ಕೆಲಸ ಮಲ್ಪುಡುದಂಡ ಅರ್ನ ಮಲ್ಲ ಕೊಡುಗೆ ಉಂಡು ದಾಂಡ ಏರ್ಲ ಒಂಜಿ ಕಣ್ಣನೆ ಒಂಜಿ ಕೆಲಸ ಮಲ್ಪುಡುದಂಡ ಪೊನ್ನನ ಬಿರಿಸಾಯ್ತಂಡ ಬುಡಿದಿನ ಬಿರಿಸಾಯ್ತಂಡ ಮಾತ್ರ ಸಾಧ್ಯ ಉಂಟು ಇಜಿಂದಂಡ ಅವು ದಾಯ ಬುರೆ ಬೋಡ ಇದು ಅಗತ್ಯ ಉಂಡ ಈ ಖರ್ಚು ಮಲ್ತೊಂದು ಈ ಕೆಲಸ ಮಲ್ಪನ ಇದು ನಮ್ಮ ಸಂಸಾರ ನಮ್ಮ ಒಂಜಿ ವ್ಯವಹಾರ ಮಲ್ತ ಎಡ್ಡೆ ರೀತಿ ಶಾಂತಿ ಫುಲ್ಲು ಲೆತ್ತ ಮಲ್ಪಿನ ಉಪ್ಪು ದೇವಂಡ ಈ ನಾಟಕ ಪಂಡ ತೂಪಿನಲ್ಲಿ ಹಿಂಜ ಸುಲಭ ನಾಟಕ ಕಲಾವಿದ ಬದುಕು ಬಾರಿ ಕಷ್ಟ ದಂಡ ಬೈಜಾಗ 5 ಗಂಟೆಗೆ ಇಲ್ಲು ಬಿಡ್ದು ಪೋಯಡ ಮನದಿನ ಕಾಡೆ ಬಣ್ಣ 5 ಗಂಟೆ ಲಾಪು 5 ಗಂಟೆ ಲಾಪು ಅದಕ್ಕೆ ಅಕಲ್ನ ನಾಟಕ ತೂಯಿನ ಜಿಂಜ ಖುಷಿ ಬಾರಿ ಎಡ್ಡ ನಾಟಕ ಬಂತೇರು ಅಣ್ಣ ಆಯನ ಮನದ ಜೀವನ ಆಯನ ನಿದ್ರೆ ಇಜ್ಜಂದೆ ಜೀವನ ಆರೋಗ್ಯ ಸರಿ ಪೂಜಿ ವನಸ್ ಪೋಯಿನಲ್ಲ ಸರಿಕಟ್ಟು ವನಸ್ ವ್ಯವಸ್ಥೆ ಪೂಜಿ ಪೂಜೆ ಕೊರ್ಪೇರು ಅಂಡ ನಮ್ಮ ಆಹಾರ ಪದ್ಧತಿ ಅಕಲ ಆಹಾರ ಪದ್ಧತಿ ವ್ಯತ್ಯಾಸ ಅದಕ್ಕೆ ಅವು ಬಲಂತರಿ ಉರುಪೆಲ್ಲ ಇರ್ತ ಅದಕ್ಕೂ ತರಕಾರಿ ವೆಜ್ ನಾನ್ ವೆಜ್ ಸಮಸ್ಯೆ ಕೆಲವು ಮಾತ್ರ ಸಮಸ್ಯೆ ಅವನು ಪೂರ ಬರಿಕಿದ್ದು ನಾಟಕದ ಸ್ಟ್ರೆಸ್ ಅದಕ್ಕೆ ನಂಗೆ ಇಲ್ಲದ ಬತ್ತ ನಮ್ಮ ಬುಡಿದಿ ಬಾರಿ ಚೋಕ್ಡಕ್ಕೆ ಒವೇ ಒಂದು ತೊಂದರೆ ಬನಂದೆ ಎಡ್ಡೆ ರೀತಿ ಸಪೋರ್ಟ್ ಮಾಡ್ತೀನಿ ಹತ್ರ ಏನ ಜನ ಆದಿತ್ತನಲ್ಲ ಎನ್ನ ಬುಡಿದಿ ಮೊಯ್ನಿ ಎನ್ನ ಮಗಲ್ ಉನ್ನತಿ ಕಾರಣ ಎನ್ನ ಮಗಲ್ ಉನ್ನತಿಲ್ಲ ಪಾತ್ರಧಾರಿ ಇದು ಏನಕ್ಕೆ ಎನ್ನ ಬುಡಿದಿಲ್ಲ ಇಂಗ್ಲ ಡ್ರೆಸ್ ಕಾಸ್ಟ್ಯೂಮ್ ಡಿಸೈನರ್ ಅದು ಕೆಲಸ ಮಲ್ಪಿರ ಅಂಚದ ಇಂಗ್ಲಿಗೆ ಒಂಜಿ ಬಲ ಜಾಸ್ತಿ ಆಪುಂಡು ಅಂತ ಒಂಜಿ ಫ್ಯಾಮಿಲಿದ ಒಂಜಿ ಒಟ್ಟಿಗೆ ಇತ್ತಂಡ ಒಂಜಿ ನಾಟಕದ ಒಂಜಿ ಬಲ ಜಾಸ್ತಿ ಇದ್ದಿನಲ್ಲ ಅಂತ ಖಂಡಿತವಾದ ಇತ್ತ ಓವರ್ ಆಲ್ ಸಮಗ್ರ ನಿರ್ವಹಣೆಗೆ ಬತ್ತಂಡ ಐತ ಪಿರವುಡಿ ಅಂಚಿತ್ತಿನ ಜನಕ್ಕುಲು ಏರು ಮಾತ
ಎಂಕುಲು ಎಕಡೆ ಬನ್ಲೇಕನೆ ಎಂಕಲ್ ಇಡೀ ತಂಡ ಎಂಕಲ್ ಎಲ್ಲಿಯ ಕಲಾವಿದರು ಇಕ್ಕಲ ಇತ್ತಿನಾರ ಇಂಥದ್ದಕ್ಕೂ ಬಾರಿ ಮಲ್ಲ ಕಲಾವಿದ ಎಂಕಲ್ ಸಮಗ್ರ ನಿರ್ವಹಣೆ ಮಾಡ್ಕೊಂಡ್ರೆ ವೈಶಾಖ ಸೂರ್ಯ ಮಾಡಿದ್ರು ಯಾರ ಅದ್ಭುತ ಯಕ್ಷಗಾನ ಪಟ್ಟು ವಿಶೇಷವಾದ ಜವಾಬ್ದಾರಿ ಕೊಡ್ತೀನಿ ಈ ಸಮಗ್ರ ನಿರ್ವಹಣದ ವೈಶಾಖ ಎಡ್ಡೆ ಪಾತ್ರಧಾರಿ ಎಡ್ಡೆ ಕಲಾವಿದಿ ಸಾಮಾಜಿಕ ರಂಗೋಟ ಕೆಲಸ ಮಾಡಿದ್ರು ಯಕ್ಷಗಾನ ರಂಗೋಳಿ ಕೆಲಸ ಮಾಡಿದ್ರು ಈ ನಾಟಕ ಎಡ್ಡೆ ಅದ್ಭುತ ಒಂಜಿ ಕಲಾನಾಯಕನ ಹಿರಣ್ಯಾಕ್ಷನ ಪಾತ್ರ ಅದಪ್ಪು ಇತ್ತ ಪಂಜುರ್ಲಿನ ಪಾತ್ರ ಅವರ ಮಲ್ಪೇರು ಅಂಚಿನ ಕೆಲಸ ಮಾಡ್ಕೊಂಡ ವೈಶಾಖ ಸೂರಜ್ ಬಾರಿ ಎಲ್ಲಿಯ ಹುಡುಗಿ ಮಲ್ಲ ಸಾಧಕಿ ಅವನು ಜವಾಬ್ದಾರಿ ಕೊಡ್ತೀನಿ ಬಾರಿ ಪೊಲ್ಲೂಡ ನಿರ್ವಹಣೆ ಮಾಡ್ತಿದ್ರು ಐತೊಟ್ಟಿಗೆ ನೆಕ್ಕಿಂಗ್ ಡ್ರೆಸ್ಸಿಂಗ್ ಮಲ್ದಿನಾರು ಸುರುಕಿಂಗ್ಲಿಗೆ ನೆತ್ತ ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ದಿನ ದಿನೇಶ್ ಮಾಸ್ಟರ್ ವರ್ಣಾಲಂಕಾರದ ದಿನೇಶ್ ಮಾಸ್ಟರ್ ನಿಂಗ್ಲೆ ಕಲಾಕುಂಭದ 422 ಪ್ರದರ್ಶನಗಳ ಅರ್ಣನೆ ವರ್ಣಾಲಂಕಾರ ಮುಖವರ್ಣಿಕೆ ಅರ್ಣನೆ ಡ್ರೆಸ್ ಅರ್ಣನೆ ಈ ಪಂಜುರ್ಲಿಗೆ ನಕಲು ಪಂಡ ಅರಗಲ ದಿಂಜಿ ಒತ್ತಡ ಬೇತೆ ಬೇತೆ ನಾಟಕ ಒಪ್ಪಿನಾರು ಅರವಣ್ಣ ನಿಕ್ಲಿಗೆ ಡ್ರೆಸ್ ಮಲ್ತ್ ಕೊರ್ಪೆ ಆಯ್ತು ಬೊಕ್ಕ ನಿಕ್ಲು ನಿರ್ವಹಣೆ ಮಲ್ತೋಡು ಮೇಕಪ್ ನಿಕ್ಲೆ ಮಲ್ತೋಡು ಬಂದ್ಬಿಟ್ಟು ಅರ್ಣಲ್ಲ ಒಂಜಿ ಬೇರೆ ಬಲ ಎತ್ತಿನ ಹತ್ರ ಅವು ಅರ್ಣ ಪಾತ್ರ ಹತ್ರ ಒಂಜಿ ಕಲ್ತೊಂಡಿ ಅಕ್ಷಯ್ ಐತೆ ಅಡ್ಡೆ ಮೇಕಪ್ ಮೇನ್ ಪುದರ್ ಪಡಿತೀನಿ ಅಕ್ಷಯ್ ಎಂಗಲ ಸುರು ಎಲ್ಲಿಯ ಕಲಾವಿದ ಬರ್ತದೆ ಇದು ಬಾರಿ ಮಲ್ಲ ಕಲಾವಿದ ಅದು ಮುರಿದು ಬೈದಿರು ನನ್ನ ಅರ್ನ ಇತ್ತದ ಕೊಡುಗೆ ಬಾರಿ ಮಲ್ಲ ಉಂಡು ಬೇತೆ ಬೇತೆ ತಂಡೋಲೆಗಾರ ಕೋರಿಯೋಗ್ರಾಫರ್ ಆಗ್ಬೋದು ಮೇಕಪ್ ಆರ್ಟಿಸ್ಟ್ ಅದು ಪೋಂದುಲ್ಲೇರು ಬೊಕ್ಕ ಡ್ರೆಸ್ ಎಲ್ಲ ಅಂಚಿನಿ ಎಂಗ್ಲ ಸುರುತ್ತ ಡ್ರೆಸ್ ಇಂಗ್ ಫಸ್ಟ್ ಟೈಮ್ ಪಂಜುರ್ಲಿನ ಎಂಗ್ಲ ಡಿಸೈನ್ ಮಂತ ಅಣ್ಣ ಸಾಧಾರಣ ವಾಟೆಲ್ಲ ಅಡಿಗೆ ಉಂಡಲ್ಲ ಅವು ಪೊಲ್ಲ ರಾಪು ಎಂಗಲ ಯೋಚನೆ ಅವು ಪೊಲ್ಲ ರಾಪು ನೇಜಿಂದು ದಪ್ಪದ ಬೋಡ್ತಿನ ಅದಕ್ಕೆ ನಿಜವಾದ ಎಂಗ್ಲಿಗೆ ಒಂಜಿ ಪ್ರಭಕ್ಕ ಮರಳಿದ ಪ್ರಭಾ ಮೋಹನ್ ದಾಸ್ ಮನ್ ಆರು ಬಾರಿ ಎಡ್ಡೆ ಟೈಲರ್ ಎಡ್ಡೆ ಕಾಸ್ಟ್ಯೂಮ್ ಡಿಸೈನರ್ ಇನ್ನಿಲ್ಲ ನಾಟಕ ರಂಗೋಡಿ ಕಾಸ್ಟ್ಯೂಮ್ ಡಿಸೈನ್ ಮಾಡಿ ಈಗ ಈತೆ ಪಂಜುರ್ಲಿನ ಏನು ಡ್ರೆಸ್ ಉಂಡ ಅವು ಆರೇ ಪೊಲ್ದಿನ ಅದಕ್ಕೆ ವಿಶೇಷವಾಗಿ ಯಾರಿಗೆ ಆಸಕ್ತಿನ ಹತ್ರ ಒಂಜಿ ಎಡ್ಡೆ ಡ್ರೆಸ್ ಅದ್ ಮುಟ್ಟ ಆಯ್ತಾ ಒಂದು ಮುಖವಾಡ ಮುಖವಾಡ ದಿನೇಶ್ ಮಾಸ್ಟರ್ನ ಮಗೆ ಅಖಿಲ್ ಶೆಟ್ಟಿಗಾರಂದು ಬಾರಿ ಶೋಕದಾರ ಮುಖವರ ಎಂಗುಲಿಂಜ ಪಂದ ಎಂಗುಲಿಂಜ ಯೋಚನೆ ಎತ್ತನ ವಾರ ಎಂಗಲ ಅಚ್ಚಿ ಕಾರ್ತಿಕನ ಮಾಡೋದು ಅಚ್ಚಿದೆತ್ತದೇ ಮಲ್ದಿನಿ ಅದು ಬಾರಿ ಕಷ್ಟ ಉಂಟು ಮಲ್ಪ ಅದನ್ನ ಫುಲ್ ಹೊಡಿ ಜಾರ್ ನಂಡ ಎಲ್ಲ ಸಬ್ಜೆಕ್ಟ್ ಹಾಲಾಪನ ನೆಟ್ಲ ತೂನಾಗ ಆ ಬಾಡಿ ಕರೆಕ್ಟ್ ಫಿಟ್ ಹಾಕೊಂಡವು ಪ್ರತಿಯೊಂದು ನಮಕ್ ಪಿದ್ದ ಕಾಸ್ಟ್ಯೂಮ್ ಕನ್ಪುನಾನಕ ನಮಕ್ ಒಂಚೂರು ಲೂಸ್ ಹಾಕುನ ಅಂಚ ಮತ್ತ ಅತ್ತಂಡ ಒಂದು ಪಾಡ್ದಿನ ಮುಖವಾಡ ಅಂಚಿನ ಇಂಚೆ ಮಸ್ತ್ ಮೂವ್ಮೆಂಟ್ ಕೊರ್ನಾಗ ಅವು ಪಂದು ನಂಚ ಮತ್ತ ನೆಟ್ ಅಂಚಿನ ಓಲ್ ಹಾಕುಜಿ ಅವು ಎಂಚ ಬಟ್ ಅಚ್ಚಿಗೆ ಮಲ್ದಿನ ಅಚ್ಚಿ ಬನ ಕಣ್ಣದ ತುಯ್ಯಡಿ ಕರೆಕ್ಟ್ ಮಾಡ್ತಾರೆ ಕಣ್ಣು ಸೌದ ಐಕ್ ಸೆಟ್ಟ ಎಲ್ಲ ಹಾಕೊಂಡು ಓಲಾರ್ನ ಮುಖ ಮೋನಿಡ್ ಕವಚಂದು ತೋ ಜಾತ್ ಪರ್ಫೆಕ್ಷನ್ ಐಕ್ ನಿಜವಾದ ಅಖಿಲ್ನ ಒಂಜಿ ಯಾರ ಮುಖ ಹಚ್ಚಿದೆತ್ತದೆ ಬೇರೆ ಒಂಜಿನ ಅವ್ರು ಫುಲ್ಲಾದು ಹಚ್ಚಿದೆತ್ತದ ಮೋಲ್ಡ್ ಮಲ್ತದ ಬೊಕ್ಕ ಡೈ ಮಲ್ತ ಲೆಕ್ಕ ಮಲ್ದಿನ ಅಂಚಿನ ವ್ಯವಸ್ಥೆ ಅಕೇರಿಗಿತ್ತೆ ಮ್ಯೂಸಿಕ್ ಇಂದ ಬಂದಾಗ ಮ್ಯೂಸಿಕ್ ತೆಂಚ ಒಂದಾಂಡ್ ಕ್ರಿಯೇಟ್ ಆಂಡ್ ಮ್ಯೂಸಿಕ್ ಒಂಜಿ ಅದ್ಭುತ ಸಂಗೀತ ನಿರ್ದೇಶಕಿ ಧನಂಜಯ್ ಬಾರಿ ಶೋಕ ಅರೊಂಜಿ ಇಲ್ಲಿರಿಂಚಿಲಾರ ಸಂಗೀತ ಬಾರಿ ಪ್ರಿಯೆ ಮಾತ ನಾಟಕ ಪೋಯಿದ ಅನುಭವ ಉಂಟು ಅಂಡ್ ಅವ್ರ ಕಲಾಕುಂಭ ಬಚ್ಚುವಕ್ಕ ಅವ್ರನ್ನ ಪ್ರಧಾನ ಒಂಜಿ ತಂಡ ಕಲಾಕುಂಭ ಎನ್ನದು ಇನ್ನಿಕ್ಕಿಲ್ಲ ಓ ಕೆಲಸ ಎತ್ತನಲ್ಲ ಕಲಾಕುಂಭದ ನಾಟಕ ಓ ಕೆಲಸ ಬುಡ್ದು ಬರ್ಪುಣಂಚಿನ ವ್ಯಕ್ತಿಯರು ಬಾರಿ ಸೌಮ್ಯ ಸ್ವಭಾವ ಆಗ್ತದ ಎಡ್ಡೆ ತಿಂಗಳಿಗೆ ಹೊಂದಾಣಿಕೆ ಮಾಡ್ಕೊಂಡ್ ಒಂಜಿ ಸಂಗೀತ ನಿರ್ದೇಶಕಿ ಲೈಟಿಂಗ್ ಲಂಚನೆ ಸುಕೇಶ್ ಅನ್ನೊಟ್ಟಿಗೆ ಅಂಕುರ್ ಅನ್ನ 4 ಜನ ಶಿಕ್ಷಣ ಕೊಲ್ಲಿರು ಅಂಕುರ ಅದಪ್ಪು ಅರುಣ್ ಅದಪ್ಪು ದರ್ಶನ್ ಅದಪ್ಪು ಅಕುಲು ಇಡೀ ಒಂಜಿ ಎಂಗ್ಲ ಈ ನಾಟಕ ಇತ್ತೆ ಉಂಡ ಮಾತಾಡಲಿಕ್ಕೆ 1 ಗಂಟೆ ಸೆಟ್ಟಿಂಗ್ ಆಪಿನ ಕನಿಷ್ಠ ಪಕ್ಷ 6 ಗಂಟೆ ಬೋಡು ಲೆಕ್ಕ 6 ಗಂಟೆ ಮಾಡ್ಕೊಂಡ ಲೈಟಿಂಗ್ ಅಕ್ಲು ಒಟ್ಟಿಗೆನೆ ಎಂಗ್ಲ ಎಡ್ಡೆ ಕೆಲಸ ಮಾಡ್ಕೊಂಡ ಜಯಂತ್ ಪಡಿಲ್ ಅದೊಂದು ತಂಡ ಹರೀಶ್ ಆದಪ್ಪು ದೀಪಕ್ ಆದಪ್ಪು ಲಿತೇಶ್ ಆದಪ್ಪು ಅಕುಲು ಬಾರಿ ಒಂಜಿ ಬೆನಿಫಿಟ್ ಬಣ ಕಾಂಡೆ ಬೋದು ಇಂಗ್ಲು 5 ಗಂಟೆಗೆ ಇಂಗ್ಲು ಪೋಲೆಲ್ಲ ಅಕಲ್ ಸೆಟ್ಟಿಂಗ್ ಕಟ್ಟದು ಒಂದು ಮಲ್ಲ ಸೆಟ್ಟಿಂಗ್ ನಾಟಕ ಅಂದಂದು ನಾವೇ ಕೇಳೋಡಂದಿತ್ತೆ ಈ ನಾಟಕ ತೂನಗ ಸೆಟ್ಟಿಂಗ್ ಮಲ್ಲ ಉಂಟು ಏತು ಪೂರ್ತಿಗೆ ಎತ್ತನೋರು ಒಂದು ಸ್ಟೇಜ್ ಸೆಟ್ 6 ಗಂಟೆ ಕೂಡ 6 ಗಂಟೆ 7 ಜನ ಬೇನೋಡು 7 ಜನ 6 ಗಂಟೆ 7 ಜನ ಬೇನೋಡು ಅಕಲೆಗೆ ಅವೇ ಹಿಡಿದಿಂತ ಕೆಲಸ ಅಂದಂದು ಬೊಕ್ಕ ಇಂಗಲ್ನ ನಾಟಕ ಬಂಡ ಒಂಜಿ ಸೀನಿ ಕೂಡ 10 ಸೆಕೆಂಡ್ ಮಾತ್ರ ಕ್ಯಾಪ್ ಅದೇ ಒಂದೊಂದು ಪರ್ದೆ ಪೋಪ್ ನಡೆ ಮುಟ್ಟ ಮಾತ್ರ ಇದೇ ಕಣ್ಣು ಮುಚ್ಚಿದ ಕುಲ್ಲದನ್ನ ಕೂಡ ದೃಶ್ಯ ರೆಡಿ ಆಯ್ತು ಪಿರೋಡು ಜಯಂತ್ ಪಡೀಲ್ನ ಮಲ್ಲ ಸಾಧನೆ ಉಂಟು ಮಲ್ಲ ಕೆಲಸ ಉಂಟು ಐಕಿಂಗ್ಲಿಗೆ ಸುರುತ್ತ ಈ ಸೆಟ್ಟಿಂಗ್ ಶುರು ಮಲ್ತ್ ಕೊಡ್ತೀರ್ಗಂಡ ರಾಜೇಶ್ ಕದ್ರಿ ಕಂಬಳ ಇಂಗ್ಲಿಗೆ ಐಡಿಯಾ ಎಂಗ್ಲು ಬಂಡ ಎಂಗ್ಲು ದುಂಬು ತುಲನಾ ಸಂಸ್ಥೆ ಎಂಗ್ಲಿ ಸೆಟ್ಟಿಂಗ್ ಮಲ್ತೊಂದಿನಿ ಒಂಜಿ ಹೊಸತನ್ನ ಸೆಟ್ಟಿಂಗ್ ಮಲ್ಪುಣ್ಯ ಯೋಚನೆ ಮಲ್ಪನಾಗ ರಾಜೇಶ್ ಕದ್ರಿ ಕಂಬಳ ಒಂಜಿ ಎಡ್ಡೆ ರಂಗ ವಿನ್ಯಾಸಗಾರರು ಅರಡ ಪಾತಿರಿಯ ಆರು ಒಂಜಿ ಅವನು ರಂಗ ವಿನ್ಯಾಸ ಆರು ತಯಾರು ಮಾಡ್ಕೊಡ್ತೀನಿ ಅರಿಗಿಲ ಒಂಜಿ ಏನು ಕೃತಜ್ಞತೆ ಸಲ್ಲಿಸವ ಇತ್ತೆ ಕಲಾಕುಂಭದ ಫಸ್ಟ್ ಸಂಭಾವನೆ ಏತಿತ್ತು ಸ್ಟಾರ್ಟ್ ಮಲ್ಪನಾಗ
ಎಡ್ಡೆ ಪ್ರಶ್ನೆ ಈ ತುಳುನಾಡ ಸಂಸ್ಕೃತಿ ಅನ್ನು ಶುರು ಕಡೆ ಬಂಡೆ 2008 ಕೃಷ್ಣಾಪುರ ಮಲ್ಪನಾಗ 4,000 ರೂಪಾಯಿ ಒಂಜಿ ಸಂಭಾವನೆ ಇತ್ತೊಂದು ಒಂದು ಇಡೀ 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 2.5 ಗಂಟೆ ನಾಟಕ ಸ್ಕ್ರಿಪ್ಟಿಗೆ 4,000 ರೂಪಾಯಿ ಪ್ರಾರಂಭ ಅಂತ ಅವೇ ಈಗಲಿತ್ತೆ ಬತ್ತದು ತುಳುನಾಡ ಸಂಸ್ಕೃತಿ ಲೋಕ ಸ್ಥಳೀಯವಾದನ್ನ 50,000 ಅವೇ ಪರಮಾತ್ಮ ಒಂಜಿ ಸ್ಥಳೀಯ 75,000 ರೂಪಾಯಿ ಅವು ದೂರ ಪೈನಾಗ 1,00,000 ಅಂಚಿನ ವ್ಯವಸ್ಥೆ ಅಂಚಿನ ಕಲಾವಿದ ಪೇಮೆಂಟ್ ಅಂಚನೆ ದುಮ್ಮಿಂಗ್ಲು ಈ ಜೋಗಲಿಗೆ 50 ರೂಪಾಯಿ ಕೊಡ್ತಿನವರುಂಡು 28 ರೂಪಾಯಿ ಕೊಡ್ತಿನವರುಂಡು ಇಂಥ ದಿನ ಮಾತಿಲ್ಲ 1,000 1,600 2,000 ಆತಲ ವ್ಯವಸ್ಥೆಗೆ ಬೈದಿಂದಂಡ ಅಕಲ ಶ್ರಮನೇ ಕಾರಣಕರ ಇತ್ತೆ ದೂರ ಮಾತ ಪೋನಾಗ ಸೆಟ್ಟಿಂಗ್ ಆರ್ಟಿಸ್ಟ್ ಒಟ್ಟಿಗೆ ಹೋಗ್ತೀರ ಅತ್ತಂದ ಎಂಚ ಸೆಟ್ಟಿಂಗ್ ಲಾರಿ ಎಂಗೆಲ್ಲ ಕಾಣನೆ ಹೋಗ್ನು ಜಯಂತ್ ನೇತೃತ್ವಡು ಲಾರಿ ಸೆಟ್ಟಿಂಗ್ ಹೋಗ್ನು ಬೊಕ್ಕ ಎಂಕುಲು ಬೈಯಾಗೆ ಹೋಗ್ತೀನಿ 4 ಗಂಟೆ ದೂರ ಅಂದ್ರೆ ಮಧ್ಯಾಹ್ನ ಹೋಗಿ ಮತ್ತೆ ರಜೆ ಪಾಡ್ದು ಬತ್ತದ ಹೋಗ್ನು ಎಂಚಿನ ಈಗ ಬೈಯಾಗೆ ಎಂಕುಲು ಬಸ್ ಟೇಬತ್ತೆ ಹೋಗ್ನಿ ವ್ಯವಸ್ಥೆ ಮಾಡ್ತಾರೆ. ಇತ್ತೆ ತುಳುನಾಡ ಸಂಸ್ಕೃತಿ ಪರಮಾತ್ಮ ಪಂಜುರ್ಲಿ ಮುಂಡ ಕಲಾಕುಂಭ ಟೀಮ್ ಎಂಚ ಕಲಾಕುಂಭ ಟೀಮ್ ಈನ ಬಂಡ ಬರೀ ಈಗಲಿಗೆ ಜನಕಲಿ ಮನೋರಂಜನೆ ಕೋರ್ಪುನತ್ತು ಈಗಲ ಉದ್ದೇಶ ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಬುರಿಯೋಡು ತುಳುವಿರ ಬೆರೆಯೋಡು ಒಂಜಿ ಉದ್ದೇಶದ ಒಂದಿ ಪುಟ ಕಟ್ಟದಿದ್ದು ಅದಕ್ಕೆ ಎಂಗ್ಲ ಇತ್ತ ಮಲ್ಲ ಆರ್ಟಿಸ್ಟ್ ಅವರು ಸುರ ಎಲ್ಲಿಯప్పుడు ಸೇರಿದ ಉದ್ದೇಶವೇ ಎಂಗ್ಲು ಮಾತ್ರ ಎತ್ತದ ಅಲ್ಲಿ ಬತ್ತ ಬಲಿ ನಮ್ಮ ತುಳು ಸಂಸ್ಕೃತಿ ಒರಿಪುಗ ತುಳು ಭಾಷೆನ ಬುಲೆಪಾಗ ಒಂದೇ ಉದ್ದೇಶದ ಒಂದು ಮಂತ್ರಿ ಹತ್ರ ಎಂಗ್ಲು ಸುರುತ್ತ ವರ್ಷ 30 ಕಾರ್ಯಕ್ರಮ 40 ಕಾರ್ಯಕ್ರಮ 5 ವರ್ಷ ಕಾರ್ಯಕ್ರಮ ಮಾಡ್ಬೋದು ಪ್ರತಿ ವರ್ಷ ಆಟಿದ ಕೂಡ ಕಾರ್ಯಕ್ರಮ ಮಾಡ್ತೊಂದಿತ್ತ ಅವಳು ಒಂಜಿ ವಿಭಿನ್ನ ಶೈಲಿ ಮಾಡ್ತಂತ ಮಾತ ಕೋಟಿನ ಒಂಜಿ ಸಂಗಡ ಹೋದ ಒಂಜಿ ಹಾಲ್ಟ್ ದೇವಸ್ಥಾನ ಬುಕ್ ಮಾಡ್ತದ ಅಲ್ಲಿ ಆಟದ ದಿನ ಕಾರ್ಯಕ್ರಮ ಮಾಡ್ತದ ಒಂಜಿ ವನಸ್ತದ ಆಟದ ತೆನ್ನಸ ಕೊರತು ಮುಗಿತು ಪುನಂಚ ಕಾಲಗಟ್ಟಡು ಎಂಗುಲು ವಿಭಿನ್ನ ಶೈಲಿ ಒಂಜಿ ಕಲಾವಿದನ ಇಲ್ಲಡ್ಬೋದು ಆಟದ ಕೂಟ ಮಾಡ್ಬೋದು ಕಲಾವಿದನ ಇಲ್ಲಡ್ಬೋದು ಅವಳು ಆ ಇಲ್ಲಡ ಇತ್ತಿನ ಪರಿಸ್ಥಿತಿ ನಮ ಹೊಂದಾಣಿಕೆ ಅದು ಅಗಲೆಲ್ಲ ವ್ಯವಸ್ಥೆ ಉಪ್ಪುನಜ್ಜೆ ಗೊತ್ತುಪ್ಪು ಇದೆಲ್ಲ ಕೂಡ ಅಲ್ತಕ್ಕೆಲ್ಲ ಕಂಡೊಂದು ದತ್ತದು ಎಂಗುಲು ಟಿಲ್ಲರ್ ಗಂತ ದತ್ತದು ಐತ ಕಲ್ಲು ಮಣ್ಣು ಪಿಜಿ ಬರಿ ಕಟ್ಟದು ಎಂಗುಲು ಅವಳು ಆಟಿದ ಕೂಡ ಮಾತ ಕೆಸಡ್ಗಂಡು ಗೊಬ್ಬಾದ ಮನದ ನಡ್ದು ಆ ನಡ್ತಿನ ಕೇಯ್ನು ಎಂಕುಲ್ಲೇ ಕೊಯ್ದು ಆಯ್ದಾಗ ಅವನೇ ಎಂಕುಲು ಕಟ್ಟದ್ದು ಮಿಲ್ಲು ಕೊಂಚಿನ ಒಂಜಿ ಸಂದರ್ಭ ಅವಿನಿಕ್ಲ ಮಾತ ನಮ್ಮ ಕಲಾವಿದರ ಪನ್ಪಿ ಎಂಕುಲೊಂಜಿ ಆ ಖುಷಿ ಬಹುಶಃ ನಂಗಿತ್ತೆ ಮಾತನ ಪನ್ಪ ಐತೆ ನಮ್ಮ ಬೆಳವಣಿಗೆದ ಊರುಡುಲ್ಲ ಕೃಷಿ ಪದ್ಧತಿ ಅವಕಾಶ ಇದೆ ಅಂಡ ಕಲಾಕುಂಭದ ಒಂದು ಮಾತು ಜೋಗಲಿ ಇಲ್ಲ ಆ ಕೃಷಿ ಬದುಕಿನ ಕಲ್ಪನೆ ತಂಡ ಅವು ಸುಮಾರು 1 ವರ್ಷ ಉಂಟ ನಿರಂತರ ಪ್ರತಿಯೊಂದಿಲ್ಲ ಸೂರಿಂಜಿ ಆದಪ್ಪು ತಡಂಬೆಲ ಆದಪ್ಪು ಕುಳೈ ಆದಪ್ಪು ಬಾಳ ಆದಪ್ಪು ಕಾಟಿಪಲ್ಲ ಆದಪ್ಪು ಈಗ ಮಾತ ಕಲಾವಿದರು ಇಲ್ಲಡೆ ಮಲ್ದಿನಿ ಅಲ್ಪದ ಪರಿಸರ ಮಾತ ಜನಗಳು ಸೇರೋದು ಅಲ್ಪೋಡು ಏರಿ ಹಿರಿಯ ಕಲಾವಿದನ ಕೃಷಿಕರು ಇರಲಿ ಅಕಲೆ ಗುರುತಿಸೋದು ಅಕಲೆಗೆ ಸನ್ಮಾನ ಮಲ್ಪಾದು ಅಕಲ್ನ ಆಶೀರ್ವಾದ ಪ್ರತಿ ವರ್ಷ ಕಾರ್ಯಕ್ರಮ ಮಾಡ್ತಂತ 1 ವರ್ಷ ಮಲ್ತ ಆಯ್ತು ಕೊರೋನಾ ಬತ್ತಿನ ಮಾತ್ರ ಗೊತ್ತಿತ್ತು ಆ ಕೊರೋನಾ ಬತ್ತಕ್ಕ ಅವು ಮುಂದುವರ್ಸಾರ ಆಯ್ತು ಮಾತು ಎಂಗ್ಲ ಒಂದು ಆರ್ಥಿಕ ಸ್ಥಿತಿ ಇಲ್ಲ ಅವಾಗ ನಮ್ಮ ಟೀಮ್ ಕಾಸು ಕಡಿಮೆ ಇತ್ತು ಬುಡಿಯ ನಾನು ಕೂಡ ಉಣ್ಲ ಕೂಡ ಜಾಗೃತ ಮಾಡ್ಕೊಡ ಯೋಚನೆ ಉಲ್ಲ ಸಂಗೀತೆ ಅಷ್ಟಕ್ಕೆ ನೋಡ ಕ್ವಶನ್ ಬಟ್ ಇತ್ತೆಗೆ ಒಂದಿಲ್ಲ ಕಲಾಕುಂಭ ಪನ್ಪನ ಪುದರ್ ಎಂಚ ಕಲಾಕುಂಭ ಪನ್ಪನ ಪುದರ್ ಕಲಾಕುಂಭ ಪನ್ಪುಡು ಏನು ಕೂಡ ಎನ್ನಿ ಮರ್ತುವೆ ಈಗ ಕಲಾಕುಂಭ ಯಕ್ಷಬಂಧ ತಂಡ ಉಂಟು ಎಂಕಲು ಒಂಜಿ ಕೆಲವು ಆಟ ಕೆಲವು ತಂಡ ಉಂಟು ಆಟ ದಯ ಮಲ್ಪರ ಆಪಜಿ ಪ್ರಶ್ನೆ ಬರ್ತದೆ ಅದೇ ಎಂಕಲು ಜಿತೇಶ್ವರಿ ಪಂಜಿನ ಕಲಾವಿದ ನೇತೃತ್ವಡು ಒಂಜಿ ಯಕ್ಷಗಾನ ಕ್ಲಾಸ್ ಮಲ್ತ ಮಾತಾ ಜುಗುಲಿ ತರಬೇತಿ ಮಲ್ತದ್ದು ಆಜಿ ತಿಂಗಳು ಒಂದು ಹೊಸ ದೇವಿ ಮಾತ್ಮೆ ನಮ್ಮನ ಜುಗುಲ ಮಲ್ಪಡ ಉದ್ದೇಶದಿಂದ ದೇವಿ ಮಾತ್ಮೆ ಮಲ್ತ ಐದಕ್ಕ ನಮಗೆ ಬಾರಿ ಪುಗಾರ್ತದ ಒಂಜಿ ಗುರುಕುಲ ಪೂರ್ಣಿಮಾ ತಿಶ್ರೈ ಅರ್ನ ನೇತೃತ್ವಡು ಅವೇ ಜೋಕಲಿ ಕೂಡ ಯಕ್ಷಗಾನ ಕಲಿಕೆ ಮುಂದುವರಿಸ ಅಂದು ಸುಧಾರ 77 ಯಕ್ಷಗಾನ ನಾವು ಬೆದ್ದ ಗಡ್ಕೊಡೋದಿಲ್ಲ ಇತ್ತೆಲ್ಲ ಹಿಂಗೆಲ್ಲ ವರ್ಷಗೂ ರೆಡ್ ಆಟ ನಿಗಾಂಟುಂಡು ಒಂಜಿ ದಡಂಬೆಲ್ಲ ಮಾರಿಗುಡಿ ಇಟ್ಟು ಒಂಜಿ ಉಡುಪಿದ ಭಗವತಿ ಕ್ಷೇತ್ರಡು ಪ್ರತಿ ವರ್ಷ ಎಲ್ಲ ಆಟ ಕೊಡೋದಿಲ್ಲ ಕಲಾಕುಂಭ ಪನ್ಪನ ಪುದರ್ ಕಲಾಕುಂಭದ ಪುದರ್ ಪನ್ಪನ ಎಂಗ್ಲು ಅವೇ ಸುರ್ತ ನೆನಕಡ ಪನ್ಲೆಕನೆ ಸಂಗುಡ ಸ್ಪರ್ಧೆ ಮಲ್ಪಕ್ಕ ನಾಟಕ ತಂಡ ಮಲ್ಪುಡ ನೀನೆ ಮಲ್ಪುಂದು ಬಾರಿ ಪ್ರಶ್ನೆ ಬರ್ತದೆ ಏನೇನೆ ಪುದರ್ ದಿಂಜ ಪುದರ್ಲು ಬರ್ತನು ಆಯ್ತು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ಚಿತ್ರಾಂಕುಲಾಟ ಪಾತಿರಿ ಅದ್ರ ಕುಂಭ ಕಲಾ ಪುದರ್ ದಿಂಡ ಎಡ್ಡೆ ಬಂಡ ಕುಂಭದೊಳಗಿನ ಕಲೆ ನಮ್ಮ ಯೋಚನೆ ಮಾಡ್ಕೊಂಡ ಕರತ ನಾನು ಕುಲಾಲೆ ಮಾಡ್ಕೊಂಡ ಕರತ ಆ ಭಾವನೆ ಆಗ್ತದೆ ನಮ್ಮ ದುಂಬು ಪ್ರತಿಯೊಂದು ಏನೇ ಕಲಾ ಮೂಡ್ದಿತ್ತಂಡ ಅವಾಗ ನಮ್ಮ ಭೂಮಿ ಬೈದಿನಿ ಕರತನೆ ಒಂದು ಯೋಜನೆ ಅಂಚೆ ಕುಂಭದ ಒಳಗಿಪ್ಪನ ಕಲೆಯನ್ನು ಪಿದಾಯ ನೋಡುವ ಅರ್ನ
ಅವು ಸರಿಯಾದ ಶ್ರದ್ಧಾ ಬರ್ಪುಜಿ ಅಂದ್ರೆ ಕಲೆ ಒಳಗಿನ ಕುಂಭ ಬಂದ್ಬಿಟ್ಟು ಬದಲಾವಣೆ ಕಲಾ ಕುಂಭ ಬಂದು ಉದಾಹರಣೆ ಇತ್ತು ಕುಂಭ ಇಪ್ಪುನಂಚಿನ ಕಲೆಯನ್ನು ಇದೇ ಕಾರಣ ಕೆಲಸ ಇವರು ಮಾತ ಕಲಾವಿದರು ಸೇರಿದು ಮತ್ತೊಂದಲ್ಲ. ಇತ್ತೆ ಪಂಜುರ್ಲಿನ ಒಂದು ವೇಷ ತೂನಗ ಆಯ್ತ ಬಾಡಿ ತೂನಗ ಆಯ್ತ ಪಿರವುಡಿ ಪುನಂಚಿತನ ಫೇಸ್ ಏರ್ನ ಆಯ್ತ ಪಿರಾಡು ಪುನಂಚಿನ ಎಂಗೆಲ್ಲ ಯುವ ನಿರ್ದೇಶಕಿ ಕಾರ್ತಿಕ್ ಕುಲ್ಲಾಲ್ನ ಅವು ಬಾರಿ ಅದ್ಭುತವಾದ ಫೋಟೋಗ ಎಂಗುಲು ನಿಜ ಆ ಫೋಟೋ ಅಂಚ ಬರ್ಪುಣು ಎಂಗುಲೊಂಜಿ ಸಿಂಪಲ್ ಆದ ಇದೊಂದು ಫೋಟೋ ನಂಜಿ ಅದ್ಭುತವಾದ ಕಾರ್ತಿಕ್ನ ಫೋಟೋ ಒಯ್ದು ಅವನ್ನ ಆಯ್ತ ಪಿರಾಡು ಪಂಜುರ್ಲಿನ ದಯ ಉಂಡು ಅನ್ಪಿನ ಆ ಫೋಟೋ ತೂನೇ ಸಾಕ್ಷಿ ಆಪು ಅವು ಸೂಟ್ ಆಪುಂಡು ಪಂಡ ಅಂಜಿ ತೂನಗ ನನಗೆ ಡಿವೋಷನಲ್ ಫೀಲ್ ಕಣ್ಣು ಸಮೇತ ಆಯ್ತು ನಿಂತ್ಕೊಂಡು ಆಯ್ತು ಅಂಚದು ಅವು ಬಾರಿ ಅದ್ಭುತವಾದ ಫೋಟೋಗ್ರಾಫಿ ಆಯ್ತು ಎಂಗುಲಾದ ಮಲ್ದಿನತ್ತು ವೈತಾತಿಗೆ ಮೂಡ್ದು ಹೋಯ್ತು ನಂಗೆ ಚಿತ್ರಣ ಇತ್ತೆ ಲಾಸ್ಟ್ ದಾದನರ ನಮ್ಮ ಊರ್ದ ಜನಕ್ಲೆಗ್ ಮೆಸೇಜ್ ಬರ್ಪುಂಡ ದಾದ ಕೊರ್ಪಾರ ಕ್ಯಾಮರಾ ತೂತು ನಮ್ಮ ವಿನಂತಿ ದಾದ ಬಂಡ ತುಳುನಾಡ ಸಂಸ್ಕೃತಿ ಜಿಂಜ ಬುಲೆಪಾದ 425 ಪ್ರದರ್ಶನ ಮಟ್ಟ ನಮಕ್ ಮಾತೆಲ್ಲ ಬಿರುಸಾಗಿ ಕೊಡ್ತೇವೆ. ಊರುಡು ಪರವೂರುಡು ಬೊಬ್ಬೆ ಆದಪ್ಪು ಕೇರಳ ಆದಪ್ಪು ಶಿವಮೊಗ್ಗ ಆದಪ್ಪು ದಿಲ್ಲಿಡ್ ಆದಪ್ಪು ಮಾತ ಕಾರ್ಯಕ್ರಮ ತುಳುನಾಡ ಸಂಸ್ಕೃತಿ ಕೊಡ್ತಾ ಅಂಚನೆ ಪರಮಾತ್ಮ ಪಂಜುರ್ಲಿತ್ತೆ ಬಾರಿ ಪುಗಾರ್ತದ ನಾಟಕ ಅದು ಮಾತುಗೊಳ್ಳೆ ಮಿನ್ಕೊಂದುಂಡು ಐಕ ಕಾರಣಕರ್ತರೆ ನಮ್ಮ ಕಲಾವಿದರನ್ನ ಪ್ರೋತ್ಸಾಹ ಮಾಡ್ತೀನಿ ಕಲಾ ಸಂಘಟಕರು ನನ್ನ ದುಂಬುಲ ಈ ಒಂಜಿ ನೋದಿನ ಪ್ರದರ್ಶನ ಎಲ್ಲ ஞாண்டಲ ನನ್ನ ದುಂಬುಲ ಈಗಲ ಒಂಜಿ ಆಶಯ ಉಂಡು ಒಂದು 500 ಪ್ರದರ್ಶನ ಆಪಿನಲ್ಲ ಈ ನಾಟಕ ದುಂಬು ಕೊಂಡೋಡುದು ಅಂಚದ ಮಾತಾ ಕಲಾ ಸಂಘಟ ವಿನಂತಿ ಮಾಡ್ಬೋದು ಆದಕೊಂಡ ಎಂಚ ದುಂಬು ಪ್ರೋತ್ಸಾಹ ಮಾಡ್ತಾರೆ ಇದು ಹೆಚ್ಚಲ್ಲ ನನ್ನ ದುಂಬುಲ ಪ್ರೋತ್ಸಾಹ ಮಾಡ್ಕೊಡು ನೋಡಿ ಮಾತಾಡಲಿ ವಿನಂತಿ ಮಾಡ್ತಾರಲ್ಲ. ಥ್ಯಾಂಕ್ ಯು ಸರ್, ಖುಷಿ ಆಗಿದೆ ಮಾತಾಡ್ದು ಮಸ್ತ್ ಖುಷಿ ಆಗಿದೆ. ಥ್ಯಾಂಕ್ ಯು ಸೋ ಮಚ್. ದಿಂಜ ಖುಷಿ ಆಗಿ ನಿಖಿಲೆಲ್ಲ ಒಂಜಿ ಪ್ರದರ್ಶನ ನನಾತು ಪ್ರದರ್ಶನ ಪರಿಸರ ನಿಖಿಲ ಕೆಲಸ ಮಾಡ್ಬೋದು. ಧನ್ಯವಾದ ಸರ್. ಥ್ಯಾಂಕ್ ಯು ಸೋ ಮಚ್.